ಕ್ಷೇತ್ರಗಳು ಈಗ ಊರು ಗುಂಪೋದು ಈಗ ಭಜನಾ ಸೇವೆ ಕೊಡನಾಗ ಅಚ್ಚನೆ ಎಂಕಲ್ನಲ್ಲ ಒಂದು ಕ್ಷೇತ್ರಗಳು ಭಜನಾ ಕಮ್ಮಟನ ಮಲ್ಪಡು ಐಕಿನಿಗೆ ಮಾತಿನ ಎಪ್ಪಡು ಬಂದು ಅಂಚಿನ ಮನಸ್ಸದ ಆಸೆನತಿ ಒಂದು ಒಂದೇ ಬರ್ಪಂಚಿನ ಏಪ್ರಿಲ್ 27ನೇ ತಾರೀಕದಲ್ಲಿ ಇದಕ್ಕೆ ಮಾತಿನ ಕುಡೋರ ಮೋಕೆಡು ಎಂಗಳ ಊರಿಗೆ ಎತ್ಕೊಳ್ಳೋದಿಲ್ಲ ಅಂಚನಿಗೆ ಮಾತೆಲ್ಲ ಬರ್ತದೆ ನಿಕಲ್ಲ ಅವನಿ ಪೂರ್ಣದ ಭಜನಾ ಸೇವೆಯನ್ನು ಕೊರದು ಎಂಕಲ ಊರಿಗೂ ನಿಗಲ ಮಾತೆಲ್ಲ ಅವನಿ ಪೂರ್ಣದ ನಲ್ಮೆಂದು ಗೆಲ್ಮನ ಎಂಗಳಿಗೆ ಗಣತುಕೊಂಡು ಬಂದದ್ದು ಎಂಗಳಿಗೆ ಕುಡೋರ ನಿಕಲ ಪ್ರೀತಿದ ಭಿನ್ನಪೂರ ಮಾತುದಿಲ್ಲ
ಎಂಬು ಸಿದ್ಧಕ್ರಿಯೆ ಬಲ್ಲರೆ ಕ್ರಿಯಾಳು ಅನಿಕೇತನ ಪಾವನ ದಯಾಘನ ಘನನಿಕೇತನ ಅನಿಕೇತನ ಪಾವನ ದಯಾಘನ ಘನನಿಕೇತನ ವಾಸದ ರಹಿತ
ಗೊಬ್ಬುನಂಚಿನ 14ನೇ ವರ್ಷದ ಈ ಒಂಜಿ ಕಲಾ ಕುಸುಮ ಇತ್ತೆ ತಾನೇ ಕೆಲವೇ ಕ್ಷಣಟು ಆರಂಭ ಕಲಾಭಿಮಾನಿ ಬಂಧುಲು ಮಾತೆರ್ಲ ಸಂಪೂರ್ಣ ಸಹಕಾರ ಕೊರಡು ತನು ಮನ ದನಟು ಸಹಕಾರ ಕೊರದು ಸಹಕಾರ ಮಲ್ಪಡು ಬಂದದ್ದು ಕುಡರನೆಗಳ ವಿನಂತಿ ಮಲ್ತೊಂದಲ್ಲ ಧನ ಸಹಾಯ ಕೊರಪನ ಬಂಧುಲು ಅವಳು ಕೌಂಟರ್ ಉಂಡು ದೇದು ಧನ ಸಹಾಯ ಕೊರದುಲ್ಲ ಸಹಕರಿಸೋಡು ಬಂದದ್ದು ವಿನಂತಿ ಮಲ್ತೊಂದು ಇತ್ತೆ ಈ ಒಂಜಿ ಪೊರ್ತುಡು ನಮ್ಮ ನಂಬಿನಂಚಿನ ಅಪ್ಪ ಶ್ರೀ ದುರ್ಗಾ ಪರಮೇಶ್ವರ ಪಂಚದುರ್ಗಾ ಪರಮೇಶ್ವರಿಡ ಅವೇ ರೀತಿ ಶ್ರೀ ಸಿದ್ಧಿವಿನಾಯಕ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿನ ಆಶೀರ್ವಾದನು ಬೇಡೊಂದು ಬತ್ತಿಂಚಿ ಮಾತ ಕಲಾಬಿ ಮಾಣಿ ಬಂಧುಲೆನಲ ಅಣುಣು ಕೇನೊಂದು ಈ ಒಂಜಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರನಿಂದ ಶ್ರೀತ ಕೆ.ಬಿ. ಜಯರಾಜ್ ಕಲ್ಲಾಲ್ ಅವೇ ರೀತಿ ಕೊಯ್ಯೂರು ಅದೇ ರೀತಿ ಈ ಒಂಜಿ ವೇದಿಕೆನೆ ನಿರ್ಮಾಣ ಮಾಡ್ತದೆ ಕೊನ್ನಾರು ಐಸಿರಿ ಆರ್ಟ್ಸ್ ಅಳದಂಗಡಿ ಅದೇ ರೀತಿ ಈ ಒಂಜಿ ನಾಟಕಕ್ಕೂ ಪೊರ್ಲಾಯಿನ ಇಂಪಾಯಿನ ಸಂಗೀತನು ಕೊರ್ಪುನಾರು ಇಂಚರ ಮ್ಯೂಸಿಕ್ BS ಕಾರನ್ ರಾಮಕುಂಜ ಅದೇ ರೀತಿ ಈ ಒಂಜಿ ನಾಟಕದ ಪೊಲ್ಪು ಅಂಚನೆ ಧ್ವನಿ ಕೊರ್ನಾರು ಆಸಾ ಸೌಂಡ್ಸ್ ಬೆಳ್ತಂಗಡಿ
ಅವೇ ರೀತಿ ನಾಟಕ ಬರೆದು ರಚನೆ ಮಲ್ತಿಕೊರ್ನಾರು ಬರವುದ ಬಲ್ಲಿ ರಾಜೇಶ್ ಆಚಾರ್ಯ ಪರ್ಕಲ ಇತ್ತೆ ನೇಕಳ ಎದುರು ಕೊಯ್ಯೂರ್ದ ಮೋಕ್ಯದ ಕಲಾವಿದರಿಡ್ದು ಏರಿ ತಾಂಕು ಲೋಗಡು ಧರ್ಮನೆ ಇಜ್ಜಾಡು ಅನ್ಯಾಯ ಧರ್ಮನೆ ಹೆಚ್ಚಾಡು ಲೋಗಡು ಧರ್ಮನೆ ಇಜ್ಜಾಡು ಅನ್ಯಾಯ ಧರ್ಮನೆ ಹೆಚ್ಚಾಡು ಸತ್ಯೋಗು ಮುಲ್ಪ ಬಿಲೆವೋಂಡು ಸತ್ಯೋಗು ಮುಲ್ಪ ಬಿಲೆವೋಂಡು ಮಾನಿ ಸಂಬಂಧೋದು ಕಡಪು ಕಡೆ ಸೊಂದುಂಡು ಮಾನಿ ಸಂಬಂಧೋದು ಕಡಪು ಕಡೆ ಸೊಂದುಂಡು ಏರು ತಾಂಕುವೆ ಮೋಕೆ ಏರು ತಾಂಕುವೆ ಮೋಕೆ ಸತ್ಯ ದೇವತೆ ಎಂಟ್ಲನು ಮಾಂತರಲ್ಲ ಕಾಕುಲ ಆರಬಾರ ಪೂರ ನಿನ್ನವಪ್ಪೆ ಪೂರ ನಿನ್ನವು ಸೆಕ್ಲು ಮಾಂತರಲ್ಲ ನಿನ್ನನೇ ನಮ್ಮೊಂದಿಲ್ಲ ಮಾಂತರಲ್ಲ ಕಾಪಪ್ಪ ಮಾಂತರಲ್ಲ ಇಲ್ಲ ತಪ್ಪೊಂದು ಇಲ್ಲತ್ತು ಮಸನ ಮಸನ ಹಚ್ಚು ಈ ಇಲ್ಲಲು ಒಂಜಿ ಕಾಯದ ಪರದು ಉಳ್ಳೆ ಆಯ ಜೀವಡು ಉಳ್ಳನ ಸಾಹಿತ್ಯನ ಬಂದು ಕೇಳಿ ಒಂಜಿ ನರಮ್ಮನೆ ಅಂದಲ ಬೋಡತ್ತ ಓ ಸುಮತಿ ಚಾಂದಯ ಚಾಣ ದಾಣೆ ಮಹಾರಾಜರು దాని వరసరి దీపును ఇంచూరు కైకారులు సొండు తోజుడు దూర బిదాడుತೀನಿ ಒಬ್ಬನ ಒಂದೇ ಕಡಕ್ಕಿಯ ಹತ್ತು ಒಂಜಿ ಲೋಟ ಚಾಕಿ ಎಣ್ಣೆಕ್ಕು ಇತ್ತು ಪೂರ ಪಾತ್ರ ಬತ್ತ ಸುಮತಿ ಪಾತ್ರಂದೆ ಎಲ್ಲ ಜೋಡ್ಲಿ ಇರ್ನ ಮಗನ ಮದ್ಮೇದ ಬಣ್ಣಗ ಯಾನ್ ಬಜಿ ಕೈಟ್ ಬೈಜಿ 1 ಲಕ್ಷ ರೂಪಾಯಿಲ 10 ಪೌಂಡ್ ಬಂಗಾರ 11 ಬೈದೆ అయిన ಪೂರ ಇರ್ನ ಮಗೆ ಮುಕ್ಕು ತಿಂದು ಪರ್ದ ಪೋತೆರ ತಮಿತ್ತು ಜಾಗ ಮಾಡ್ತೀವರೆ ಆಯೆ ಬಿದ್ದು ಬೈ ನತ್ಯ ಈ ಆಯನ ಕಡಪುಲ್ಲ ಓ ಪರಬ್ಬನ ನಾಳೆ ಯಾನ ಕಡಪುರ್ದಿನಿ ಇರ್ನ ಮಗಕ್ಕೆ ಬುದ್ಧಿ ಏನೇತೀನಿ ಬೊಲ್ಪುಲ ಹಾಕೊಂಡು ಪರ್ಪುನ ನೆತ್ತ ಪರ್ದು ಸಾಯ್ತೀನಿ ಇತ್ತವೇ ಬುದ್ಧಿ ಇರ್ನ ಪುಳ್ಳಿಗೆ ಬೈದನು ಕುಟುಂಬ ಪರಂಪರೆ ಅದು ಯಾರಮ್ಮೆ ಬತ್ತತ್ತ ಅದಕ್ಕೆ ಒಳ್ಳೆ ಅಯ್ಯ ಪರ್ಪುರ
ಕೆಟ್ನಯ ಜಕ್ಕಡೆ ಜವನೆ ಪುಲ್ಯ ಕಾಂಡನೆ ಪರ್ದು ಬರ್ರೆ ಈಗ ನಾಚಿಗೆ ಅಪ್ಪಜ ಪುಣ್ಯಾತ್ಮ ಥು. ನಾಚಿಗೆ ಯಾಕೆ ಬಾಬು ನಿಕ್ಕ ನಾಚಿಗೆ ಅವನಂಬ ಇಜ್ಜ ಬಾಳ ಅಲ್ದ ಸೀನೆ ಸಸ್ಪೆನ್ಸ್ ಸೀನೆ ಈ ಸೀನೆನ ಕ್ಯಾರೆಕ್ಟರ್ ರಚನೆ ಮಾಡಿದ್ದು ಈಗಲೇ ಏರಗ್ಲ ಗೊತ್ತಿದ್ದೆ ರಿಕ್ಷದ ಬಾಡಿಗೆ ಬರ್ಲಿ ಬಾಡಿ ಬೇಂತಿನ ಕಾಸಿಗೆಲ್ಲ ಥಂಕದಾಗ ತಿಜ್ಜಿ ಅಣ್ಣ ಏ ಈ ರಪ್ಪ ಜಾರ ರಪ್ಪ ಆಗಿರೋದು ರಿಕ್ಷದ ಬರ್ತಾರತ್ತೆ ಆ ರಿಕ್ಷದ ಡ್ರೈವರ್ ಯಾನ ಏ ನಮ್ಮ ಪಾರ್ಕಿಂಗ್ ಇದ್ದ ಹೊಸ ರಿಕ್ಷಾ ಡ್ರೈವರ್ ಅಂತ ಹೋಗಿದ್ದು ರೇಟು ಜೋರನ್ನ ಬಾ ನಿಕ್ಲಂಚಿನ ಕುರ್ಚಿನ ಕಡ ಕಾಸು ಕೇಳದಿ ಕುಣಿ ಇದು ಪರ್ಪಲ್ ಬಣ್ಣ ಮಂಡೆಗೆ ಮೈಕ್ ಸಾಯ್ಪುರ ನಿಕ್ಲಿ ಅಯ್ಯ ನಿಕ್ಲೆಂಜಿ ಇಯರಿ ಮೆಗ್ಗೆ ಇಯರಿ ಮಗೆ ಅಣ್ಣ ಈರೆಗೆ ಇಂಚಿದ್ರ ಅಂಕ್ಲ ಪರ್ಪಲ್ ಅಂಕ್ಲ ಕುರ್ಚಿಯಲ್ಲ ಬೇಲೆ ಇರೆ ದಾಯ ಅಣ್ಣ ಆಗ ದೊಡ್ಡ ಸೈಜು ಇರತ್ತವ್ಲಿ ಇರೆ ದಾಯ ಬೋದು ಅಣ್ಣ ಇರೆ ರಿಕ್ಷಾ ಡ್ರೈವರ್ ಅಂದ್ರೆ ಸಸಾರ ಮಲ್ಪಡ್ಚಿ ನೀರಂಜಿ ಸಾದಿರ್ ಬೂರಿ ಅರ್ನ ಸುರುಕು ಬರ್ಕೊಣೆ ವರಿ ಆಂಬುಲೆನ್ಸ್ ಆಗ್ಲತ್ತು ಒರಿ ರಿಕ್ಷಾ ಡ್ರೈವರ್ ನೆನಪು ಓಡಿಗೆದ ಪುಕ್ಕಿಯಲೇ ಸಾರಿ ಮಾತಾಡ ಇಂಡಿಯಾ ಇನ್ನಡೆರ್ಲ ಕಾಸ್ಕರ ಬಂದರೆ ಮತ್ತೆ ನೀಕು ಕೊರ್ರೆ ತಾನೆ ಸೊಡ್ಡಗು ಕೇರ ಬಿಟ್ಟು ಮಾಡ್ತಲ್ಲ ನೀ ಗೊತ್ತಜ ಎಲ್ಲ ಕಾಸಿದ್ದೀನಿ ಆ ಬೆನ್ಸಣ್ಣ ಕಾಸೆಪ್ಪು ಒಂದು ಮೇ ಇನ್ನು ಪುಲ್ಯ ಗಂಡನೆಲ್ಲ ಕುಂದು ಪಾತಕ ಬೇಲೆಗಿಂದು ಮಾಡಿದ ದೂರ ಇನ್ನ ಮಾಡಿ ಗೊತ್ತಿನ ನಾನಮ್ಮೆ ಬೆಲೆ పోతు ಜನ ಹತ್ತಿಯ ಇಂಚಮಾಕ ಜಾಲಡು ಉಂಟುದು ಕೇಂದ್ರಕ್ಕೆ ನಿಕ್ಕೆ ಉಲಾಯಿನ ತೊಳುಕು ಅಂದೇತ ಇನ್ನೊಂದು ದೊಡ್ಡ ಉಂಡಾತ ಮಾರೇದಿ ಅಯ್ಯೋ ಪರಪ್ಪ ಇರೇಗ ಗೋಪಬಣ ಕುಳಪಣ ಬಂಜಿ ಬಿಚಿದು ಬೋದು ಸಾಡಿ ಅಂದ್ಯ ಅಂದು ನಿನ್ನ ಮಗೆ ಸೈಪುನೆದ್ದು ಈ ಅದಲ ಕೋತೊಂದ ಎಂಟ್ಲೆ ಮತ್ತೆ ನೆಮ್ಮದಿಕ್ಕಿಲ್ಲ ಅಂದಯ್ಯರಮ್ಮ ಕನು ನಾನು ಬೆಲೆ ತಿಕ್ಕಲ ನಿಜ ಬೇಲೆ ತಿಕ್ಕಿದಿಚ್ಚು ಅವನಿನ್ನ ಸುರ್ಪತು ನನಗೆ ಗೊತ್ತಾಪು ಹೌದಾನ ಬೇಳೆ ತಿಕ್ಕಿದ್ದಿ ಬೇಲೆ ತಿಕ್ಕಿಸಿ ಬಂದು ಕೇಂದ್ರ ಇದಾನ ಮಲ್ಲ ಚರ್ಚೆ ಪ್ರಶ್ನೆದ ಮಿತ್ತ ಪ್ರಶ್ನೆಗೇನು ಅತ್ತ ದಾ ನಿನ್ನ ಪ್ರಶ್ನೆಗೆ ಉತ್ತರ ಪನ್ಪಕೇನು ಎಂಕೆ ಇವರು ವಾ ಬೇಲೆ ಹೆಚ್ಚಿಗೆ ತಿಂಡಲ ಅವನ ಕೊರ್ಪು ಜರಿಗೆ ದಯೆ ನಾ ಕೈ ಕರ್ಮ ಉಂಟ ಕೈಕರ್ ಮಾಡತ್ಯ ಏನ ಬುದ್ಧಿ ಮಾಡಿಗೆ ಯಾರು ಅಂತ ರಪ್ಪಗೆ ಯಾನೆ ಎದುರು ಮಾತಾಡ್ಬೇಕ ಯಾನು ಬಚ್ಚಲಿಗೆ ఒక అంత నిన్న సుర్పతుండ నీకు ఏరు బేల కొరివేరు అవునా పోగ పాపండ నిన్న మూకుద కొడిటుండు నీకు బేలకి ఏరు కొరివేరు ಬರ್ಚೆ ಏರ ಬೇಲೆ ಕೊರ್ಪುನ ಬರ್ಚೆ ಇಂಕೆ ನಿನ್ನ ದೋಸ್ತನ ಗ್ರೂಪ್ನಾಡ ಮುಟ್ಟ ಎಂಕ ಏರಲ್ಲ ಗತ್ತೆ ನಿನ್ನಲ ಎಂಚಿನ ಮೆಗ್ಗೆನ ಎಂಚಿನ ಮಗೇನ ಇದೊಂದು ಇಲ್ಲು ಪಂಡೆಯನ್ನ ಗುಂಡ ಅಂತ
ಎಂಜಿನಿಯರಿಗೆ ಚಾತ್ ಕೆತ್ತದ ಪಡ್ಕೆ ini farabadu jamu uddong tojulu tuka ber battula yane mantu parpa me ode saita pembe itu oh namaskar alayere kadara kammikiya atume golpunene nirpat per mara aitla tada ganambe tada abwa awe na petta onji vaccine ittare onana kaite ಒಂದು ಮಾಸ್ಕ್ ತುಲೆ ಆತು ಮಾಸ್ಕ್ಲ ಒಂದು ಈ ತೆಂಕತ್ ಪೆತ್ತಲಜಿ ಎನ್ನೆಲ್ಲ ಕೋಟವಾಡ್ನ ಕಂಜಿಲ್ದು ಬತ್ತಿನ ಎಲ್ಲ ಬೂತ್ ಸೈಪ್ನ ನೋಟ ಪೆತ್ತಲಿಗೆ ತೆಟ್ಟುಲ್ಲ ಐನು ಬೊದಿಪುಣ ಬರ್ತದೆ ಎನ್ನ ಬಡಿದ್ದಿ ಆಲ ಅಪ್ಪೆಗೆ ಸೀರಿಯಸ್ వంటది కోడి ఇల్లడే వస్తాను ಅಂಚ ಬನ್ನೆಟ ಬೊಜಿಜಿನ ಸಿಡಿತಲೆ ಕುಣತೆ ಅಂಚ ಆಲ್ನ ಸೀರೆ ತುತ್ತದು ಬೊದಿಯರ ಸುರುಮಲ್ತದ ತೆನ್ನ ಎಂಚ ಬೆತ್ತ ಗೊತ್ತಾಂಡಿದ್ದಿಚ್ಚಿ ಇಂಚ ಅಲ್ಲೇ ಇನ್ನು ಸೈಡ್ ಕಿಡ್ನಿ ಬೇಳೆ ಅದಕ್ಕೆ ನೋಡ್ಕೊಂಡು ಹಾ ಮಲ್ಲೆಜಿ ಹೇಳ್ಕೊರು ಎಂದು ಕೊಟ್ಟಾಂಡು ಬರ್ತಾ ಇಲ್ಲ పేరు ఈ బర్క తాపుజ మారా ఈ బర్క తాపుజ బయట బాచులకు తిప్పోడు బాచో వా బాచో मारी एंट्री यार दिल में बजी घंटी यार ಓಹೋ ನೀರು ಬೇರೆ ಬಿಟ್ಟು ಯಾಕಲ್ಲ ಈ 7 ಗಂಟೆಗೆ ಬತ್ತು ಲಕ್ಕದ ಸೇರ್ಮಾಯ್ತದಿತ್ತ ಮಾರ್ರೆ ಇದು ಇನ್ನಿಗಾನೆ ತಡ ಇನಿ ಅವ್ವ ಅವೇನ ಪೆತ್ತ ಲಕ್ಕಣ ಅಂದ್ರೆ ಲೇಟ್ ಆಯ್ತು ದಾದಾ ಪೆತ್ತ ಲಕ್ಕಣ ಲೇಟ್ ಆಯ್ತು ಅತ್ಯ ನಿಕ್ಕ ಕಾಲ ಮಂಡೆ ಬೆಚ್ಚಿಜ್ಜ ದಯ ಬಂಡೋಣತ ಎನ್ನ ಬೆತ್ತದ ಲಕ್ಕ ನಿನ್ನ ಬೆತ್ತ ಇತ್ತು ತೋರಿಜ್ಜಿ ನಿನ್ನ ಬೆತ್ತ ಎಪ್ಪನ ಸಾಪುರತ್ತ ಇದಕ್ಕೆ ಬೋಡು ಬಿಲದಂಡೆ ಮತ್ತೆ ಲಕ್ಕತ್ತ ರಪ್ಪ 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 ಬರಿಯು ಅದು ಗೊತ್ತಂಡ ಅವು ರಪ್ಪ ರಪ್ಪ ಬರಿಯನ ಬೋತೆ ಕಡ್ಡಿತ್ರೇಟ್ ಒಂಜಿ ಬಾಯಿಡ ಬತ್ತದು ತಾನ ಗೋಲಿ ಬಜನ ಅತ್ತ 5 ಮಲ್ಲ ಸೈಡ್ ಬಿಸ್ಕುಟ್ ಅಂಬಡೆ ಅತ್ಯ ಒಂದು ನೀನಾಡ ಕುಸಲ್ ಬರ್ತಾರೆ ನಾ ತಂಗ ಪುರ್ಸೋದಿದ್ದಿ ತುಕಾರ ಮೈಪ್ಪ ಮಾರೆ ಬೇರೆ ಮೈಪಿಯ ಅವಿಂಚಿನಕ್ಕೆ ನಿನ್ನ ಕರ್ಮಗು ಅಂಚ ಸರಿ ಬಣ್ಣ ಬಲ ಇಡೀ ದೇಶದೊಡೆ ನೀರು ಇಜ್ಜಂದು ಜನಕ್ಕಳು ಬೊಬ್ಬಿ ಮಾಡುವರೆ ಮುಖನಕ್ಕೆ ಅನ್ವಲ್ತು ನೀರು ಗುಟ್ಟು ಅವೊಂಜಂದು ಮಾರೆ ಅವೊಂದು ಕರೆಕ್ಟ್ ಮಂಡ ಮಾರೆ ಅವೊಂಜಂದು ಎನ್ನ ಪೇರ್ದ ಕಾಸು ಇಡೀ ದೇಶದೊಡೆ ಕಾಸಿಜ್ಜಿ ಮಾರೆ ಮುಖ ನಿಕ್ಕು ಬರ್ರ ಓ ಮಾರಿ ಈ ಗಂಗಾ ಬರ್ಪತ್ತ ಈ ತೇರ್ಗೆ ನೀರು ಗೊತ್ತಿಲ್ಲ ಪೀತ ನೆತ್ತಿಗೆ ಪೀತ ಅವು ಪೀತ ಹತ್ತು ಮಾರಾಯ ಅವು ಪಿತ್ತ ಕನ್ನಡಿಂಜನೆ ಮಾತಾಡೋದು ಅಲ್ಲಿ ರಡ್ಡಿಲದ ಪೈಂಟ್ ಉಂಡು ಎನ್ನ ಪಿತ್ತವು ಯಾರು ಬರ್ತಾರೆ मारी एंट्री यार दिल में बजी घंटी यार ಒಂಜಿ ಎಸಾಂಡು ಗುಡೊಂಜಿ ಎಸೊಂಡು ಪುತ್ತೋ ಓ ಪುತ್ತೋ ಒಂಜಿ ರಾತ್ರಿ ನಿದ್ರೆಲ್ಲ ಬರ್ಪುಜಿ ದಾ ಬಂಡ ರಾತ್ರಿ ಒಂಜಿ ಇಂಚಿನ ಇರು ಗಾಡಿ ಫೋನ್ ಮಲ್ಪುವಾರತ್ತ ಏನ ಬೇಲೆಜ್ಜಿ ದಾದಣ್ಣ ಅಣ್ಣ ಯಾನ್ ಇಂಜಿನಿಯರ್ ಅತ್ತಿ ಯಾನ ಮೇಸ್ತ್ರಿ ಎಂಚಣ್ಣ ಪೊಯ್ಯ ಬತ್ತಿಜ್ಜ ಪೊಯ್ಯ
ಅಜ್ಜ ನೀರಿಜಿನ ಪಡಿಕೆ ಪ್ಲೇ ಈರೊಂಜಿ ಎಂಚಮ್ಮ ಇಗ್ಲಿತ್ತೆ ಶುರುವಾನ್ ಪ್ಲೇ ಬೇಗ ಅವ ನಾನು ಬುಕ್ಕ ಬರಪ್ಪೆ ಆವಿತೆ ದೀಪೆ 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 ಕೊಂಡು ಮಾತೇನೆ ಇದು ಬೇರೆ ಬೇಡ ಅಂದ್ರೆ என்ன பேரு பேரு ಇನ್ನ ನಿರ್ಪಟ್ಟು ಬೇರೆ ಏರಿಯಾಗ ಓಡುಂಬೆ ಕೊನದ ಅಂಗಡಿ ತೇಜಪ್ಪಣ್ಣ ಕೊರು ಕೇಳಿಗೆ 4 ಚಾಲದ ಇದು ಕೊರೇರು ನಬೆ ತಲಂಬೆ ನಿಕ್ಕು ಬರ್ಚಿನ ಮಲ್ಲತ್ತ ನಿನ್ನ ದಾನಿ ಇಂಜಿನಿಯರ್ ಹೋಗ ಮಲ್ಲತ್ತ ಲಪೇನಂಜಿ ಇಂಜಿನಿಯರ್ ಹಾ. ಇಂಜಿನಿಯರ್ ಹಾ. ಅತಿಯ ವಿಷ್ಣು ದನ ಯಾನ್ ಎಂಚ ಒಂದು ಇಂಜಿನಿಯರ್ ಅಂದು ಬಂಡ ಪಣೋಡು ಆಗ ಸರಿಗಟ್ಟು ಜಲ್ಲಿಗಲು ಕೆಂಪುಗಲು ಒಂದು ಅಂದ ನಾನು ನಿನ್ನ ಸೈಟ್ಗೆ ಬತ್ತಿತ್ತೆ 17 ಪಂಡೆ ನಂಬೆ ಒಬ್ಬಮ್ಮ ಟಾಪಿ ಬತ್ತಬಲ ಅಂದು ಟಾಪಿ ಬತ್ತಬಲ ಅನ್ನಗ ಪೂರ್ಣಿಸ್ ಬತ್ತಬಲ ಅನ್ನಗ ತೂಕದ ಅತ್ಯಾಯ ವಾ ಇಂಜಿನಿಯರ್ ಮುದಾರ ಮಲ್ಲೆಟ್ ಜೀವಂದೆ ಒಬ್ಬಾಮೆ ಹತ್ತು ದಾಸ ಬಾಬನ್ ಒಂಜಿಲ ಗೊತ್ತುಜಿ ಕೊಂಚ ಫೋನ್ ತಪ್ಪು ಜತೆ ಗಾಡಿಗೆ ಫೋನು ಕೇಬಿಡ್ದು ಬರ್ತದ 5 ಗಂಟೆ ಅವರ ಪುರ್ಸೋತಿಜ್ಜಿ ಅಂಗಡಿ ಪ್ರಾಣಿ ನನ್ನ ಬಿರಾಕು ಬೋಯೆ ಫೋನ್ ಬಾತೆರ ಶುರು ಮಾಡ್ತೆ ಮುಗ ಓಡೆಗಾಯಿ ಇತ್ತೆ ಬರ್ಪಿನ ಬರ್ತಾಂಡಿ ಅಂಡ ತುಲ ಹಲೋ ನಾನಿ ಇಂಜಿನಿಯರ್ ಒಬ್ಬಾಗ ಮಾತು ಎಂಚ ಸಣ್ಣಸ್ತ ಬಾಗಿಲಿಗೆ ಚಿಲ್ಕೆ ಎಂಜ ಇದು ಅವೇನು ಪಣಾರ ಈತು ಮಲ್ಲ ಫೋನ್ ಮಾಡ್ತಿದ ನೇ ನೀರು ಓಲರ್ ಮೇರೆ ತಣ್ಣಷ್ಟು ಇಲ್ಲಾರ ತಣ್ಣಷ್ಟು ಫುಲ್ಲು ಜಾಲಿ ತಾನೆ ನಬೆ ಓ ಈರೋಜು ಕೆಲಸ ಅಂಪ್ಲಿ ಇರು ಬಾಯಿ ಬಿಗಿಲ್ ಬಾಡೋದು ಫುಲ್ ಓಲ್ಲಿ ಯಾನಿದ್ದೆ ಬರ್ಬೇನ್ ಅನ್ನ ಅವ ದೀಪ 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 ಓ ಓ ಪುತ್ತು ತಾಳಂಬೆ ನಮಗಿನ್ನ ಸ್ಲ್ಯಾಬ್ ಉಣ್ಬೆ ಓನ್ನ ದೇವರೇ ಫುಲ್ ಮುಗಲ್ಬೆ ಮುಗಲಿ ವಾ ತಾತ ಮುಗಲ್ಬೆ ಮುಗಲಿ ಭಯಂಕರ ಮುಗಲಿ ಮುಗಾಲಿನ ಹೀಗಲೆ ತುಂಬಾ ಕಪ್ಪದ ಗ್ಲಾಸ್ ತೆಪ್ಪಿಗೆಂಬೆ ಭಯಂಕರದ ಉಣ್ಬೆ ಯಾನ್ ಎನ್ನಿನ ಈ ಪ್ರಸಾದ್ ನೇತ್ರಾಲಯ ಉಂಡತ್ತ ಐತೆ ಇತ್ತೆ ಕಣ್ಣು ಆಪರೇಷನ್ ಆದಿದ್ದೆ ಬತ್ತ ನಂದು ಏನ ಪ್ರಸಾದ್ ನೇತ್ರ ಸೂಪರ್ ಯಾನ್ ಬಣ್ಣಗ ಕೊಂಚ ಪುಂಜ ಆಕಾರ ಬತ್ತಿನ ತಮ್ಮೆ ಹೇಗಂಬೆ ನಮ್ಮೆ ಯಾನ್ ಬಣ್ಣಗ ರೋಡ್ ಸೈಡ್ ಪೊಂಜು ಕಾದ ಟೈರ್ ಪಂಚರ್ ಅದು ಕುಲೋ ತನ್ಯ ನಾನು ಪೊಂಜವತ್ತ ಬಂಡೆ ಇನ್ನ ಕಣ್ಣನಗೆ ಫೋನ್ ಮಲ್ತು ಜರಗೇಂಡೆ ಅದಕ್ಕೆ ಬಂಡೆ ಕಣ್ಣನಗೆ ಫೋನ್ ಮಲ್ತೆ ಆರು ಫೋನ್ ದೆತ್ತು ನಿಜ್ಜಿರ ಬಂಡೆ ಹತ್ತಿಗೆ ಹಾಕಿನ್ನ ಮಾರನಿಕೆ ಎಂಚ ಹತ್ತಿಗೆ ಹಾಕಿನ್ನ ಹಾಕಿನ ಕತ್ತಿ ಇರಟ ಸ್ಟೆಪ್ಪಿ ನಿಜ್ಜ ಅದಕ್ಕೆ ಪೊಳೆ ಪೊಳೆ ಮೇ ಸೈಟ್ ಬಂದು ಬೇರೆ ಅನ್ಲಿ ಯಾನಿನ ಬೇಲೆ ಹೋಗುಚಿ ಅನ್ನಬೆ ಕುತ್ತು ಸನಬೆ ಸರಿಚೆಗೆ ಯಾನಿನ ಬೇಲೆ ಹೋಗುಚಿ ಒದನ ಹೋಗ್ಜ ಎನ್ನ ಚಡ್ಡಿ ಚಂಡಿ ನಮ್ಮೆ ಚಟ್ಟಿ ಚಂಡೆ ಅಂಡ ಉಂಟುದು ಅಲ್ಲ ಪಾಡು ಬೇತ ಚಟ್ಟಿ ಪಾಟದು ಈ ಇಂಚ ಬೆಣ್ಣಂಗಡಿಗೆ ಸನ್ನಿ ಆತ ಹೋಗ್ ಪಡೆದು ಹೋಗ ನಾನು ಅಂಚ ಬಾರ್ಜಿ ಚಡ್ಡಿ ಚಂಡಿನ ಪಂಡಿಜನ ಐಲ ಗಂಜಿದ ಕರತ ಮಿತ್ರ ಆಜಿರ್ದೆ ಉಂಗಿ ಬುಕ್ಕನೇನು ಬೇಲೆ ಅಪ್ಪ ನಿಜನೇನು ಹೋಗುಚಿ ನಮ್ಮೆ ಕುತ್ತು ಇದೆಲ್ಲ ಮಂಡ್ಯ ಚಾಂಗ್ ತೋರಿಸಿ ಹೇಗೆ ಬೆಂದಿರ್ದವಳು ಅಜಕ್ಕೊಂಡು ಒಂಚೂರು ಹೊಟ್ಟೆ ನನ್ನ ಚಡ್ಡಿ ಐನ್ ಪಾಟದು ಹೋ ಬೇಲೆ ಹೇಗ್ ಈರ ಚಡ್ಡಿ ಯಾರು ಬಾರ್ಜಿ ಸಂದೀಪ್ ಗೋರ್ನಿ ಅದೇ ಆರ ಚಡಿ ಇದಾಯ್ ಬಾಡ್ಜ ಐಟ್ಟು ಪುರಿಗಾ ಚಿಂಡಿ ಬೆಳಗ್ಗೆ ಯಾರು ಬಾಬುಜಿ ಯಾನ್ ಎಲ್ಪರ್ ಸಲ್ಮಿಗೆ ಬರನೆ ಯಾನ್ ಬೇಲೆ ಇತ್ತೆ ಎಲ್ಪರ್ ಸಲ್ಮಿಗೆ ಬರನೆ ಯಾನ್ ಬೇಲೆ ನಮ್ಮೆ ಎಲ್ಪನ್ ಸಂಗಕನ ಸುದ್ದಿ ಅಪ್ಪನ ಬರ್ಗುಂಡುಲೆ ಅವಳು ಬಾರಿ ಬಾರಿ ಯಾರು ಗೊತ್ತಾಗಲ್ಲ ಬಾರಿ ಬರಲ್ವಾ ಯಾಕೆ ಬರಲ್ಲ ಒಕ್ಕುತ್ರೆ ಬಾ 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 ಬರುದಿಲ್ವಾ ಯಾಕೆ ಬರುದಿಲ್ಲ ಒಂದು ನಿಮಿಷ ಇಜ್ಜಿರು ಪನ್ನೋಲಿ ಹಲೋ ಬರುದಿಲ್ವಾ ಬಾರಿ ಬಾರಿ ಪ್ಲೀಸ್ ಬಾರಿ ನಿನಗೆ ಗಿರಿಗಿಟಿ ತೋರಿಸಿ ಬರುದಿಲ್ವಾ ಬಾರೆ ಪ್ಲೀಸ್ ಬಾರೆ ಈ ಸಲ ಕೈಲಿ ಪಾಡು ನಾನು
ಅತ್ತ ಸೊಂಟಕ್ಕೆ ಹಾಕಲೆ ಕಲ್ಲ ಅಂದ್ರೆ ಕಾಂಡಗಾಡೆ ದೂರ ಬೋದು ನಮಗೆ ಕಾಂಡಗಾಡೆ ನಮ್ಮ ಏನಮ್ಮ ಫೋನ್ ಹೇಳ್ತಾ ಫೋನು ಆಂಟಿನವ ಆಂಟಿನತ್ತಿ ಇಂಡ ಬಡದಿ ಸೂಂಟಿನ ಅವ್ ಪೊಯ್ಯ ಸಾರ ಹೋತ ಎನ್ನ ಲವ್ವರ್ ಬೇ ಎನ್ನ ಊರ್ವಶಿ ಅದಮೆ ಈ ಸಾರವಾಡ ಬಾರಿ ಮೊಬೈಲ್ ಸಾರೊಂದಲ್ಲತ್ತ ದಾದ ವಿಷಯ ದಾದ ವಿಷಯ ಇರದೆ ಬಂತೀನಿ ಅರ್ಜೆಂಟ್ ಕಾಂಕ್ರೀಟ್ ಉಂಟು ಇರ್ರ ಗುಜ್ಜಿದಿ ವಾರ ಜನ ಓಡು ಬಂದಿದೆ ಜನ ಗುಜ್ಜಿ ಮಲ್ಲೆ ಬೊಡ್ಚನ್ನ ದಮ್ಮಯ ಬೊಡ್ಸಿ ವಾ ಜನ್ಮೋಡಿ ಅನ್ನ ಪಾಪ ಮಲ್ದೇನ ಮೇರೆ ಉಮ್ಮೆನಂಚಿನ ಹೆಲ್ಪರ್ ಎಂಗ್ರಿಕ್ಕೆ ಬೊಡ್ಚನ್ನ ಬೊಡ್ಸಿ ಅನ್ನ ಸ್ಲ್ಯಾಪ್ ದ ಗುಜ್ಜಿ ಯಾನೆ ದೀವೋನ್ ಮೇವ ಇರ್ರ ಸ್ಲ್ಯಾಪ್ ದ ಗುಜ್ಜಿ ಈರೆ ದೀವನ್ ಬರ ಹೊಡ್ಚೆತ್ತ ಲತಿ ಬೇರೆಗ ಅತ್ತಂಬೆ ಸಾರವ್ವ ಹಲೋ ಸಾರವ್ವ ಕಾಂಕ್ರೀಟ್ಗೆ ಜನ ಬೇಡ ಅಂತ ಇದ್ದ ಬೇಜಾರು ಮಾಡಬೇಡ ನಾಳೆ ಬರುವಾಗ ನಿನಗೆ ಎರಡು ಕೊಟ್ಟು ಮನ್ಸು ತರ್ತೀನಿ ಆಯ್ತು ಲವ್ ಯು ವಿಷ್ಣು ಸಾರವಾಗ ಉಮ್ಮ ಒಡಿಗೆ ಇಂಚಿನಗೆ ಸಾರವಾಗ ಉಮ್ಮ ಒಡಿಗೆ ಈ ಸಾರವಾಗ ಉಮ್ಮಗೋರು ಅತ್ತನ ತಾರನ ತೆರನ ಬೊಗ್ಗಿನದ ಜೋಳಿಗೆ ಮುಮ್ಮ ಎಂಕದಾಳ ಒಂಡೆ ಚಿಚ್ಚಿ ಅವು ಪುತ್ತುಗಾವಲ್ಲ ಇಕ್ಕದಲ್ಲ ಜಪ್ಪು ಜಂಬೆವು ಸಾರವ್ವ ಬೇಜಾರು ಮಾಡಬೇಡ ಎಂಚಿನ ಉರಿ ಅಷ್ಟ ಅದ ಮಾರಪ್ಪಿ ಉರಿ ಉಷ್ಟತ್ತೆ ಅವು ಪ್ರೀತಿಗೆ ಕಣ್ಣಿಜ್ಜಿ ಕಣ್ಣಿಜ್ಜಿ ನಮ್ಗೆ ಕಿಪ್ಪುನಾಲೆ ಇಚ್ಚಿ ಮುಟ್ಟು ಸಾರವ್ವ ನಾಳೆ ಬರುವಾಗ ನನ್ನ ಲವ್ ಲೆಟರ್ ಕೊಡ್ತೀನಿ ಆಯ್ತಾ ಅಲ್ಲಿಯವರೆಗೆ ಮೊಬೈಲ್ ಬಳ್ಳಿದು ಎಂಚ ಮೊಬೈಲ್ ಬಳ್ಳಿ ಒಂದು ಮೊಬೈಲ್ ನಾನು ಒಬ್ಬ ಮೇರ ಕೈ ಬಳ್ಳಿದ್ದು ಕೈಯ ಅಂದೆಯ ವಿಷಯ ಗೊತ್ತಿದ್ಯಾ ಒಬ್ಬ ಮೇರ ಕೈ ಬಳ್ಳಿದ್ದು ಕೈ ಎತ್ತ ಕಾರಲ್ಲ ಬಳ್ಳಿದ್ದು ಯಾರು ಬತ್ತೆ ಒಮ್ಮೆ ಮಾಲ್ತಿನ ಗಣಂದಾರಿ ಕೆಲಸಗೂ ಯಾರು ಪೆಟ್ಟೊಂಜಿ ತಿನ್ಪುನ ಬಾಕಿ ಮೇರೆ ಬೇಡ ಬರಲಿ ಬಂದಿತ್ತೆ ಊಡಿಪ್ಪುನ ಬಿಜಾಪುರದ ಪೊನ್ನೆಗೆ ಪನ್ನೆ ಸ್ಲ್ಯಾಪುರ ಗುಜ್ಜಿದಿ ಹೊರಡು ಬೇರೊಂದಿದ್ದನ ಪಣ್ಣು ಒಂಡೆ ಅಂದಪ್ಪ ಊಡಿದಿನ ಮಾತಾ ಬಿಜಾಪುರದ ಪೊನ್ನೆಗೆ ಫೋನ್ ಮಾಡ್ದು ಬಂದೆ ಇಂಜಿನಿಯರ್ ಒಬ್ಬಮ್ಮನ ಸ್ಲ್ಯಾಪಿಗೆ ಗುಜ್ಜಿರ್ಲಿಕ್ಕುಂಟು ನಿಮಗೆ ಗುರ್ತದುಂಟ ಆಯ್ತು ಫೋನ್ ಪಿರ ಬತ್ತನಿ ಪಿರ ಬತ್ತನಿ ಅನ್ನ ಅವೇನೆ ಬಣ್ಣದುಲ್ಲ ಪಿರ ಬತ್ತನಿ ಫೋನು ದೆತ್ತೆ ಮೇರೆ ದೆತ್ತದ ಹಲೋ ಬಂದ್ಬಿನ ಒಂದೇ ಗೊತ್ತು ಏನ ಅಲ್ಕಟ್ಟಿ ದರ್ಬೇಸಿ ಕತ್ತೆ ಈ ತೋರ್ಸ ಹಾಕಲೊಟ್ಟು ಕೆಲಸ ಮಲ್ ತಕೊಂಡ್ ಇಂಗ್ಲಿಷ್ ಕಲ್ತೊಂಡ ಈ ತೋರ್ಸ ಹಾಕಲೊಟ್ಟು ಕೆಲಸ ಮಲ್ತೊಂಡ ಹಾಕಲ ಇಂಗ್ಲಿಷ್ ಕಲ್ತಂದು ಓ ಅನ್ನರೆ ಅಕ್ಲಿ ಇಂಗ್ಲಿಷ್ ಕಲ್ತಿನತ್ತಿ ಅವು ಫೋನ್ ಓದ್ತೀನಿ ಏರಗಿ ನಮ್ಮ ಹೆಸರಿನ ಬುಡದಿಗೆ ಸಾರವ್ವ ಪಣದಿತ್ತಲು ಆಮೇಲೆ ನಂಗೆ ಉಲಾಯಿ ಪಾಡ್ದು ಒಂದು ಪಕ್ಕದ ತುಲ ಉನ್ನೇ ಬಂದ್ಬಿನಿ ಎನ್ನ ಬಗ್ಗೆ ನಿಗ್ಲ ಅಪಪ್ರಚಾರ ಮಾಡ್ಬಿನಿ ಏರು ಬಣ್ಣ ಸತ್ಯವನ್ ಗೊತ್ತು ವಿಷ್ಣು ನಾನು ಉಲಾಯಿ ಪಾಡ್ದು ದೊಂಕಿನೇ ಉಲಾಯಿ ಪಾಡ್ದು ದೊಂಕಿನೇ ಮೇಲ್ ದೊಂಕು ತೆರ್ಮೆ ಸಾರವ್ವ ಪಣದಿತ್ತಲು ಒಬ್ಬ ಮೇರೇನು ಉಲಾಯಿ ಪಾಡ್ದು ದೊಂಕುನ ದೊಂಕಟಿಗೆಡು ಆರ್ನ ಪಿರೌದ ಪೂರ್ಣ ಬಾಣಗುರ ಅವು ಪೂರ ಕಾಮನ್ ಬೇ ಅವೆ ಪೂರ ನಮ್ಮ ಮಂಡೆ ವೆಚ್ಚ ಮಾಡ್ತಾರ ನಮ್ಮ ಅತ್ತ ಪೂರ ಏನು ಸಿಮ್ಮನ್ನು ಪೂರ ಬ್ಲಾಕ್ ಮಾಡ್ತಿದ್ದಾರೆ ಮೇ ಅವಂದು ಪೂರ ನೀ ಹೊಸ ಸಿಮ್ಮು ದೇತ ನಾವು ಬಂದು ನಿನ್ನ ಆಧಾರ್ ಕಾರ್ಡ್ ಕೊಟ್ಟೆತ್ತ ಫೋನ್ ಮೇ ನನ್ನ ಆಧಾರ್ ಕಾರ್ಡ್ ಓಡು ಮೇ ಒಬ್ಬ ಮೇಲೆ ಈ ಆಧಾರ್ ಕಾರ್ಡ್ ಪತ್ತೊಂದು ಬೇಟೆ ದಂಚಿ ಪೋಯೇನ ತೂತಾನ್ ಪೋತಾ ಗೊತ್ತೆತ್ತ ಪೋಣಗ ಪೇಟೆ ಅಲ್ಪ ಮಸ್ತ್ ಜನ ಸೇರ್ತೀರಿ ನನ್ನ ದಾದ ಜನ ಸೇರ್ತಾನ ಒಂಟದು ಯಾನ್ಲ ಪೋದು ಇಂಚ ನೆಲಿಕೆದ್ದು ಅಲ್ಪ ತೂನಗ ದಾದೆ ಊರಿ ಡೊಂಬರಾಟದೆ ಇರ್ನ ಆಧಾರ್ ಕಾರ್ಡ್ ವಿಷ್ಣುನ ಪೆತ್ತದವ ಅವೇನ ಆಧಾರ್ ಕಾರ್ಡ್ ತಮ್ಮೆ ಆಧಾರ್ ಕಾರ್ಡ್ ಈರೆ ಗೊತ್ತುಂಡು ಹೆಂಗ್ ಗೊತ್ತುಂಡು ఆయన ಪೆತ್ತೆ ಗೊತ್ತುಂಡು ಎಂಚಿನ ಮರಳು ಮಾರೆ ನಿನ್ನ ಇದ್ದ ಪ್ರತಿ ಒಂದೆಕ್ಲ ಆಧಾರ್ ಕಾರ್ಡ್ ಬೋರ್ಡ್ ಒಯ್ಕುಮತ ಬೋಡು ನೀ ಸುರು ಹೋಗು ವ್ಯಾಕ್ಸಿನ್ ಬೋರ್ಡ್ ಇತ್ತು ಬೋರ್ಡ್ ಇತ್ತು ಇತ್ತ ಮಾದಿ
ಬರ್ಲ ಆಧಾರ್ ಕಾರ್ಡ್ ಕೊಡು ಫಸ್ಟ್ ಮಿನಿಟ್ ಬರ್ಲ ಆಧಾರ್ ಕಾರ್ಡ್ ಕೊಡು ದುರ್ಗಾ ಬರಲ ಆಧಾರ್ ಕಾರ್ಡ್ ಸುರೇಶ್ ಬರಲ ಆಧಾರ್ ಕಾರ್ಡ್ ಅವು ಆದಿಪ್ಪು ಆಯ್ ಬೋದಿತ್ತು ಚಕ್ಕಿ ಅವು ಬಿಡು ಲಾಸ್ಟ್ಗೆ ಸೈತ್ನ ಪುನಃ ಬತ್ತರ್ಲ ಆಧಾರ್ ಕಾರ್ಡ್ ಒಬ್ಬ ಮೇರೆ ಈರು ಸೈತಾರ್ನ ಈರೇನು ಗೊತ್ತಾವುಜ ಈರೇನು ಒಂಜಿ ಉದ್ದದ ಗುಂಡಿ ಎತ್ತದು ಐಟಿ ಕಂಪು ಮರ್ಲ ನಿಕ್ಕ ಪೆತ್ತ ದಿನೊಂದು ಪೋನಗ ನಿಕ್ಕ ಅವನ ಪೆತ್ತನೆ ಫಾಲ ಮಂತೊಂದು ಪಾರ ಆಯ್ತದೆ ನಮ್ಮೆ ಒಬ್ಬಮ್ಮ ಬೆತ್ತನ್ನು ಪೂರ್ಣ ಮಲ್ತೊಂದು ಬಾರಿ ಎಂಬೇನ ಬಿತ್ತದ ಬೋರಿಯಾ ಅಮ್ಮಿಡಿ ತಿಕ್ಕಿಗೆ ನತ್ತನೆ ಆಯ್ತು ನಿನ್ನೊಂದು ಲವ್ ಲೆಟರ್ ಇತ್ತು ಬನ ಅಂತ ಹೌದಾ ಆಯ್ತು ಲವ್ ಲೆಟರ್ ಉಂಡತಿ ಇಮ್ಮಿನ ಪುಕ್ಕೊಂಜಿ ಪೆತ್ತ ಉಂಡತಿ ರಮಿಡಿ ಪೆತ್ತ ಅವು ತಿಂದಿನತಿ ನಮ್ಮೆ ಬಾರಿ ನಸಿದ್ದೆ ಬಾರಿ ದೆಸೆಟ್ ಉಂಟು ನಮ್ಮೆ ಏ ಪೋಲ ಪಾಡಂದನ ರಮಣಿ ಬೆತ್ತ ಈತ ಪಾಡನ ಅಂಬಿ ಉಂಡತ್ತ ಈತ ಪಾಡನ್ನ ಇನ್ನು ಈತ ಅಂಬಿ ಬರ್ತಾ ಇತ್ತ ಈರ್ನ ರಮಣಿ ಬಿತ್ತ ಅಂಬಿ ಬಾಡ್ ನಮ್ಮಲ್ಲ ವಿಷಯನ ಮೇಲೆ ಅತ್ತಪ್ಪ ಅತ್ತ ಅಪ್ಪ ಅಂಬಿ ಮುಳ್ ಪೈ ಬಾಡಿಗೆ ಎನ್ನ ಬೊಡ್ಲೆ ಆಯ್ ವಿಷ್ಮೆ ಸಣ್ಮುಖೆ ದಿನಕ್ಕೂ ಮೂಜೆ ಬೋಡ್ ಈತಿತ್ತು ಬಾಡು ಈತಿತ್ತು ಅವೆಂಚ ಹೊತ್ತು ನಿಕ್ಕೆ ಅವು ಎನ್ನ ತೆಕ್ಕು ನಾಯನೆತ್ತ ಮಂಡೆ വെച്ച് ಅನ್ಪರ್ಚಿ ಅಂಬಿದ ರಾಶಿ ಡಿಕ್ಕಿದ ಲವ್ ಲೆಟರ್ ಓ ಸಾಹಿತ್ಯ ಬಾತಿಕಾಯ ಒಂದು ನಿನ್ನ ಲವ್ ಲೆಟರ್ ಹತ್ತಮೆ ಒಂದು ನಿನ್ನ ಲವ್ ಲೆಟರ್ ಹತ್ತು ಒಂದು ನನ್ನ ಆಧಾರ್ ಕಾರ್ಡ್ ಮೇ ಕೈ ಕರ್ ನೋಡ್ಕೊಂಡು ಬರ್ಚಿ ನಂಗೆ ಕೈ ಕರ್ ನೋಡ್ಕೊಂಡು ಮಾಮ ಬಾಟ್ಲಿ ಕೊಡು ಮಾಮ ಬಾಟ್ಲಿ ಕೊಡು ಎತ್ತು ಬಾಟ್ಲಿ ಮಾಡು ಎಂಕೆ ಕಾಸು ಬೋಡು ಎರಡು ಕಾಸಿಜಿ ಮಾಮ ಎರಡು ಕಾಸಿಜಿ ಅವಳು ತೋದಿರುತ್ತ ಕಾಣಿಕೆ ಡಬ್ಬಿ ದೆಪ್ಪು ಗೊಂಬೆ ಸೂಪರ್ ಐಡಿಯಾ ಮಾಮ ഞാൻ തുയ്യേ തുയ്യ നിക്കൽ കണ്ടു ഞാൻ ഞാൻ ദാലാ തൊത്തിജി ഞാൻ ദാൽ തൊത്തിജി ರಾಮಿಲು ಮಾರಿ ಸಂತಾನಲು ಒಂಜಿ ದೇವಸ್ಥಾನದ ಡಬ್ಬೆಲ್ಲ ಕೊಟ್ಟು ಬಿಚ್ಚಾತ ಮಕ್ಕಳು ಹಲೋ ಅಲ್ಲ ನಾನು ಹೈಟೆಕ್ ಬಿಟೆಕ್ ಎಂಟೆಕ್ ಇಂಜಿನಿಯರ್ ಒಬ್ಬಾಮೆ ಬರ್ತಾರೆ ಎಂತ ಅಂದ ಮೇಲೆ
ಒಂಜಿ ಸನ್ಮಾನ ಅದು ಬತ್ತಿನ ಮೇರೆ ಒಂಜತಿ ಸನ್ಮಾನ ರಡ್ಡಿ ಇತ್ತು ಬೊಕ್ಕ ಒಂಜಿ ಮಾಲೆ ಕೋರ್ನಿ ಅನ್ನ ನಾನು ಅನ್ನ ಓ ವಿಷ್ಣು ನಮಕ್ ಬಾರಿ ಮಲ್ಲ ಒಂಜಿ ಬೇರೆ ಸಾಕುದಿನ ಬೇ ಆತ್ತು ಮುಲ್ಲ ಮೇಲೆ ಹೆಂಚಿನ ಮರ ಅವು ಮುಟ್ಟೋರ್ದು ಸೀದಾ ಸುರಂಗ ಮಾಡಿ ಮುಲ್ತು ಸೀದಾ ಚೀನ ಮುಟ್ಟ ಸುರಂಗ ಮಾಡ್ಕತ್ತ ಮಾರ್ಗೆ ಎತ್ತನ ಕಾಸು ನಿಕ್ ತಿಕ್ಕುವ ಎಜ್ಜ ಮಾರ್ಗಾಡ ಚೀನಾಗೆ ಎತ್ತನ ಕಾಸು ತಿಕ್ಕುವ ಅಂದ್ರೆ ಚೀನಾಗ ಕೂಡಲೇ ಪೇಮೆಂಟ್ ರಪ್ಪ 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 ಹೇಗೆ ಚೀನಾರ್ದಲ್ಲ ಜರ್ಸಿ ಬೆತ್ತವೆ ನೀವು ಓಡ ಬಚ್ಚಣ್ಣ ಒಂದು ಏನು ಸ್ವಲ್ಪ ಬತ್ತದೆ ಬಡಿ ಓದ್ತಾನೆ ಹೆಚ್ಚಿನ ಇಡೀ ಊರ್ದಾಗ್ಲಿ ಎನ್ನ ನಂಬರ್ಗಳು ಸೈಪ ಫೋನ್ ಮಿತ್ತು ಫೋನ್ ಫೋನ್ ತಿರ್ಪು ಮಾರ ಎಂದ ಹಾಕಿದ್ಯಾ ಅಂಜಟ್ಟು ಫೋನು ನೆಟ್ಲ ಫೋನ್ ಅಂಕಿ ನೆಟ್ಲ ಸನ್ಮುಖದ ವಿಷಯ ಗೊತ್ತಿಲ್ಲ ಯಾರು ಫುಲ್ ಬಿಸಿ ಆತಮೆ ಈ ಅಲ್ಪಾರ್ದಕ್ಕೆ ಆ ಜಂಟೆಲ್ಕ ಪುಂಡಿ ಇಪ್ಪಣಂಗ್ ಲೆಕ್ಕ ಪಾಡ್ದೆ ಅಂಚ ಆಯ್ ಪೂರ ಫುಲ್ ಫ್ರೀ ಪೇತ ನಂಬರ್ ಕೊಡ್ತೀನಿ ಎಂಚ ಅವು ಚೀನಾದ ಅಧ್ಯಕ್ಷೆ ಈಗ ಪಂಡಿತ ಬೇರೆ ಆಗಿದ್ದೀನಿ ಚೀನಾದ ಅಧ್ಯಕ್ಷೆ ಚಾನ್ ಚಿಂಗ್ ಚುಂಗ್ ಹಲೋ ಚಾನ್ ಚಿಂಗ್ ಚುಂಗ್ ಎಂಚಲ್ಲ ರೀ ಎಂಚ ನಮ್ಮೆ ಚೀನಾದ ಅಧ್ಯಕ್ಷರೇ ಸುಳ್ಳು ಬರ್ಕೊಂಡ ಯೂಟ್ಯೂಬ್ ಕಲ್ತದಾಗೆ ಓ ಅಂದ ದಾದಾ ಒಂಜಿ ಲೋಡು ಜಲ್ಲಿ ಬೈದನ್ಗೆ ಪಾಡೊಂದು ಕೇನಂದಿಲ್ಲರಿ ಅದೇನಾ ಅಲ್ಪ ಸಾಟಿ ಬರೀಟ್ ಮಾಡ ಅನ್ನ ಮೇರೆ ಅಲ್ಪ ರೋಡ್ ಸೈಡ್ ಮಾಡ್ಲಿ ತುಂಬಾ ಸುಲಭ ಆಪನೊಂದು ಅನ್ನ ಅವಂತ ಓ ಛೇ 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 ತುಂಬುನೇಟೊಂದು ತೆಡ್ಡು ಸರ್ ನವೆ ಸುರಂಗ ತೋಡ್ನಾಗ ಮಲ್ಲ ಪಾದ ಕಲ್ತಿಕ್ಕಿದ್ ನಿಂಗೆ ಸುರಂಗ ತೋಡ್ನಾಗ ಮಲ್ಲ ಪಾದ ಕಲ್ತಿಕ್ಕಿದ್ ನಿಂಗೆ ಆ ತೆಕ್ಕು ದಾದ ಪೋಡಿ ಪುಣ ತೊಟ್ಟ ದೀವಾಡ ಚೂರು ತುಕೊಂಡ್ ಚೂರು ಹಲೋ ಹಲೋ ತುಕ ಒಂದು ಚೀ ನೋಡು ಹತ್ತು ಓಲಿ ಮಗ ಹೂ ನೋಡುದು ಯಾರ ಬಿಲ್ಡಾರ ಇದಾರೆ ಓಲಿ ಮಗ ಇದಾರೆ ಪಾತೆರುಂಡ ಬಲ್ಲಿ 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 ಇದಾರೆ ಪಾತೆರುಂಡಿಗೆ ಪಾತೆರು ಹಲೋ ಹೈಟೆಕ್ ಬಿಟೆಕ್ ಎಂಟೆಕ್ ಇಂಜಿನಿಯರ್ ಒಬ್ಬನೇ ಮಾತೇರು ಒಬ್ಬನೇ ಮಾಡಿ ಅಮೆರಿಕದ ಹತ್ತು ಮೇರೆ ಓದ್ತಿ ಬೆಟ್ಟು ಬಾಡಿ ಮೇಸ್ತ್ರಿ ಓಂತಿ ಬಿಟ್ಟು ಬಡ್ಡು ಮೆಸ್ರಿ ಸರ್ ಗುಡ್ ನೈಟ್ ಸರ್ ಗುಡ್ ಮಾರ್ನಿಂಗ್ ಸರ್ ಓಕೆ ಸರ್ ರಾಜು ಇತ್ತೆಡು ಸರಿ ಇತ್ತೆ ದಾನೆ ಅಂಡಿ ಮ್ಯಾಗೆ ಇತ್ತೆ ದಾನೆ ಅಂಡ ಇಂಡಿಯನ್ ಕಜ್ಜಾ ಮಾಡ್ತಾರೆ ಗೊತ್ತುಂಡ 25 ಮಾಲಿಗೆ ಬಿಲ್ಡಿಂಗ್ ಕಟ್ಟದು ರೂಪಾಯಿ ಅಂಟದು 25 ಲಕ್ಷ ಅಡ್ವಾನ್ಸ್ ಅದು ಅಲ್ಲಿ 2 ರೂಪಾಯಿದ ಬೇಲ್ ಹಾಕಿ ಮಾರ್ರೆ ಅಜ್ಜಿ ಮೇಲೆ ನಾಡುದಿಲ್ಲ ಬುಕೊಂಜಿ ವಿಷಯ ಗೊತ್ತ ನಮ್ಮ ಇಮ್ಮೇನ ಅಮ್ಮೇರ ಬೊಗ್ರ ಹೆಸರು ಆ ಕಾಲೋಡು ಒಂದು ಇಲ್ಲದ ಬೆಲ್ಲ ಇವತ್ತು ತೊರ್ಲೋಡು ಮತ್ತು ತೋರ್ಪಿದ್ದೀರಿ ಅವಂದು ಅಂದವೆ ಈ ಮುರಾಣಿ ಆ ಬ್ಯಾಂಡ್ ಅಮ್ಮ ಹೆಸರು ಒಂದು ಎಲ್ಲಿ ಕೂರ್ದು ಗುಟ್ಟು ಕಟ್ಟರ ಅಂದ್ರೆ 5,000 ಅಡ್ವಾನ್ಸ್ ಬರೀರು ಈ ದಾದ ಮಲ್ತ 6 ಅಂಚಿ ಬ್ಯಾಂಡ್ಗೆ போய் ನಾನು 5,000 ಅಡ್ವಾನ್ಸ್ ಕಟ್ಟನ ಪೂಂಜಾಲ ಒಟ್ಟಿಗೆ ತುಂಬಂದು ಇಂಚ ಮಲ್ತನ ಮಾರ ಬಿಡುವೆರ ಬರ್ತೀರಾ ಅಂತ ಒಳ್ಳೆ ಏನಾಯ್ತಮಗೆ ಆನಾಯ್ತಮಗೆ ಒಳ್ಳೆ ಆನಾಯ್ತಮಗೆ ನಮಸ್ಕಾರ ಗುರ್ತೇಕಂಡ ಅಂದು ಒಂದು ಚೀನೋರ್ದು ವೈದ್ಯನ ಅತ್ತಿ ಚೀನೋಡತ್ತು ಕೂನೋಡತ್ತು ಪಾಡ ಮೂಗುಟ ಬರ್ಪದ ಎಂಕೆ ಹಾಕೊಂಡು ಹ್ಯಾಗ ಮಾಡ್ಮೆ ಎಂಕ್ ಕರಾಟೆ ಗೊತ್ತುಂಡು ಆಕರ ಭಕ್ತರು ತಾಕತ್ ಒಬ್ಬ ಹಾಕಲಿ ತುಕ ಆಡ್ಲೇಬೇಕು ಹನ್ನೆ ಮೇಘನಾಗ್ಲಿ ಇಂಚಾನೇನ ಬಿಲ್ಡರ್ನ ಕಾರ್ ದಾಡಿಕಬಹುದು ಒಬ್ಬ ಪಿಚಿಕ್ ಒಬ್ಬ ಮಾಲೆ ಪಾಡು
ಮಾರಿಲು ದಪ್ಪದ ಕಾಸಲು ಕನ್ನಡ ಹೋಯ್ನ ಮಾರಿಲು ಅವು ಮಾರಿಯಂಬೆ ಅವು ಪೊಸಕ್ಕೆಲ್ಲ ಬೋರಿ ಅಂತ ಬಲ್ಪು ಲಕ್ಕೊಂದು ಸೀದಾ ಬಲ್ಪು ಲಕ್ಕೊಂದು ಸೀದಾ ಬಾರಪ್ಪ ಸಸ್ಪೆನ್ಸ್ ಸೀನೆ ಈ ಸೀನೆ ಕ್ಯಾರೆಕ್ಟರ್ ಅಂತ ನಂದು ಏರಿಸಲಾಗುತ್ತಿದ್ದೆ ಬಾಮಿ ಒಬ್ಬಾಮಿ ಈ ಒಬ್ಬಮ್ಮನ ಕ್ಯಾರೆಟ್ ಎಂಚಿನ ಬಂಡದು ಏರೆಗ್ಲ ಗೊತ್ತಾಗ್ತಿ ಅನ್ನ ಅವು ಕ್ಯಾರೆಟ್ ಅತ್ತನ್ನರೆ ಅವು ಕ್ಯಾರೆಕ್ಟರ್ ಒಬ್ಬಾಂಬ ತುಂದು ದುರ್ಗಾಂಬ ಎಂಕೊಂದು ಪುಸಕ್ತಿ ಇಲ್ಲದ ಟಳವರಡು ಕಟ್ಟಣ ಹೊಸ ಕಾಟು ಕೊರ್ಕ ನಮ್ಮ ಐಪಿ ನೈಕತ್ತ ಪಲ್ಲ ಮೇರೆ ಇರೆಗೆ ಒಟ್ಟಿಗೆ ಸೆನ್ಸ್ ಜಾಗುಂಡು ಮೇರೆ ರಡ್ಡೇ ರಡ್ಡು ರಡ್ಡೆ ಸೆನ್ಸ್ ಜಾಗ ಸಯಾಡು ರಡ್ಡೆ ಸೆನ್ಸ್ ಜಾಗ ಇದೆ ದಾದ ಮತ ಬೋರ್ಡ್ ಮೇರೆ 4 ಕಿಚನ್ ಬೊಕ್ಕ 4 ಬೆಡ್ರೂಮ್ ಬೊಕ್ಕ 4 ಬಾತ್ರೂಮ್ ಬೊಕ್ಕ 4 ಹೋಲೆ 4 ಟಾಯ್ಲೆಟ್ ಅಂದೆ ನಿಕ್ಕಿನ ಇಲ್ಲ ಒಟ್ಟು ಏತು ಜನ ಉಳ್ಳರ ಮೇರೆ ಇಪ್ಪನವರಿಗೆ ಓರಿಯೆ ಬಿಲ್ಕುಲ ಒಂದು 4 ಜನ ಬೋಡೆ ಆಪುಜ ಆಪುಜಿ ಆ ಕೋರಿಯಾರಿ ಸಗೆತ್ತಂದ ಇಲ್ಲಿ ತಟ್ಟಿಕೋರಿಯ ಆಗ 4 ಜನ ಇತ್ತೇರು ಅಂಚ ಕಾಟುಗೋರಿಗೆ 4 ಜನ ಬೋಡೆ 4 ಜನ ಬೋಡಿ ಗಾಯ ಮೇಲೆ 4 ಜನ 4 ಜನ ಇರ ಪುನಃ ತುಂಬಾರ ಈ ಜಾಯನ ಏನು ಜಾಯ ಆಪುಜ ತಂಜನ ಅಪ್ಪುಜಿ ಹಾ ಅಪ್ಪುಜಿ ಆಪುಜಕ್ಕ ಚೆನ್ನ ಜಯರಾಮನ ಕೊಂಡ ಊರ ಪುಂಡು 4 ಬೆಂದಿರಿ 4 ಕಕ್ಕುಸು 4 ಬಾತ್ರೂಮ್ 4 ಕಿಚನ್ ಅವು ಇಲ್ಲ ಅತ್ತ ಅವನ ಲಾಡ್ಜ ಜಯರಾಮನ ಬಂಡ ಪೂರ ಅಪ್ಪನಿಗೆ ಜಾರ ಮಾಡವಣ್ಣ ಹಾ. ಜಾರ ಮತ್ತೆ ಇರ ಅಮ್ಮೇರು ಜಾಗು ರಾಮರಣ ಬನ್ನಿ ಪೂಜಾ ಆಮ ಯಾರ ಈ ಗುಂಟೆ ಕುಂಟತ್ತು ಮೇ ಎನ್ನ ಬಂಟೆ ಜೊಂಟಿ ಅವೇತೋ ಬಾರ್ದಗಳಿಗೆ ಬರ್ತಿನ ಕಾಸು ಬತ್ತದಿನ ಅವೇತೋ ಆಮ್ಲೆಟ್ ಗಾಡಿ ದಕ್ಲ ಆಮ್ಲೆಟ್ ಸರಿ ಮೂಕು ಊಟ ತಿಂದದು ದುಡ್ಡು ಬತ್ತಾದನೆ ಅವೇತೋ ಸೆಲುಂದಗಳಿಗೆ ಗಡ್ಡದೆತ್ತಿನ ಕಾಸು ಬತ್ತದಿನ ಅವೇತೋ ಸರ್ತಿ ಕೋರ್ದಂಗ ಅಡಿಗೆ ಚಡ್ಡಿ ಬಾಡನಿ ಬತ್ತು 8% ಮುಟ್ಟ ಬಂಡ ಹಿಂಡೇನಿ ಚಡ್ಡಿ ಮಗ್ಗ ಒಂದು ತೀಯನ ಚಡ್ಡಿ ಮಾಡುವಲ್ಲಿ ಅಂಚ ಬಾಬಾವೆ ಬೈಟಿ ಎಂಕಿದ ಹೇಗೆ ಹಾಕಿನಿ ನಿಕ್ಕದ ಹಾಕಿನ ಮಂಡ ನೀನು ಇಲ್ಲದ ಮರ ನಿಂದಿದಕ್ಕೆ ಯಾಕೆ ಸಾರ್ನೆ ಈ ಎತ್ತ ಬರ್ತದೆ ಅವಳ ಒಂದು ಬುಕ್ಕೊಂಜಿ ಬಣ್ಣು ಯಾನಿ ಏ ಪೊಲ ಚಡ್ಡಿ ಬಾಡುಜಿಂದ ಏ ಒಬ್ಬಮ್ಮ ಲಾಂಬು ನಾನು ಏರು ಬಂದೆ ಈ ಕುಂಟಕ್ಕೆ ಸರಿ ಪಡ್ದೆ ಕುದುಕೆ ಕೊಚ್ಚು ನಾಯಿ ಪಾಟಿಂಗೆ ಮೇರು ಸುಮತಕ್ಕನ ಮಗೆ ರಫ್ ಜಾರ ಮತ್ತಮೆ ಅತ್ತೆ ಬುಕ್ಕ ಅಮ್ಮೆನ ಅಕ್ಕನ ಮಗೆ ಜೇರಮೆ ಅತ್ತೆ ಏರಿ ಅಮ್ಮೆನ ನಾನು ಪುದರಕ್ಕೆ ಮಾತ್ರ ಮಗೆ ಸುಮೇತಕ್ಕಾಗೆ ನಮ್ಮೆ ಉರುಳಿ ಕಳೆದು ಬರುದಲ್ಲ ಜೇರಮೆ ಎನ್ನ ಮಗೆ ಅದಲೆಕ್ಕ ತೂಪುಜೆ ಆಯನ್ನ ಮಗೆ ಅತ್ತೆ ಪಲ್ಲಬೆ ಅಪ್ಪನೇ ಅಂಚ ಪಂಡಿ ಬುಕ್ಕ ನಾನು ಯಾರೆಲ್ಲ ಮಾಡ್ಕೊಡ್ಬೆ
ಹತ್ತಿನ ಬಿರಿನಾಗ ತನ್ನ ತೆಗಿಲಕ್ವೇನು ಈ ಇಲ್ಲಾಡಿ ಎಪ್ಪಲ ಈ ಡೊಂಬರಟ ಇತ್ತಿನೇ ನಿನ್ನ ಮಗೆ ಹಾಲಾಯ್ನು ನಿನ್ನ ಈ ಬಿಂಗಿರಿ ಬುದ್ಧಿಡಿಯಾ ಇರಿ ಉಳಾಯ್ಬೋದು ಚೆಪ್ಪರ ಪೂಜೆ ಮಣಿಪನ ಕೂಡ ಕೂಡ ಇರಿ ಕೋಪ ಬಣ್ಣಗೆ ಇಡಟ್ಟು ಇರಬೇಕು ಬಾಟ್ ಅರ್ಥ ನೋಡುತ್ತ ಮಂಡೆ ಬಿಚ್ಚೋಡು ಓ ಬಾಟ್ಲಿ ಅರ್ಪಣ ತಾನೆಯ ನಿನ್ನಮ್ಮೆ ಮಲ್ಲ ಬೂಸುಲ್ಯಾ ಗೋಸಿಲೆ ಗೇಸಿಲೆ ಅವು ಹೆಂಗ್ ಗೊತ್ತಿಚ್ಚಿ ಒಟ್ರಾಸು ಎನ್ನ ಕರ್ಮ ಹೆಂಗೆ ಇಂಚಿತಿ ಮಗೆ ಪುಟ್ಟನ್ ಗೊತ್ತಿತ್ತನೆ ಹೆಂಗೆ ಮಗೆನೆ ಬರ ಅಯ್ಯಯ್ಯೋ ದೇವರನೇ ಒಂಜಿ ಮೆಗ್ಗೆ ಒಂಜಿ ಮಗೆ ಸುಬ್ರಹ್ಮಣ್ಯ ಕುಡ್ಕೊಂಡು ಸಾತ ನಾಂಡ ತಿಕ್ಕ ಹಣ ಬರ ಕೆಟ್ಟ ನಾವು ಸಣ್ಣ ಬಿದ್ದು ಬಾರ ಗಾಯಗಾದ ಸಾಯ್ತಾರ ನಮ್ಮ ಕೃಷ್ಣಣ್ಣ ನಾನೇ ಪೇರ್ದ ದುಡ್ಡು 3 ತಿಂಗಳ ಬಾಕಿ ಇತ್ತನತೆ ಐನ್ ಕೊರನುಲ್ಲ ದೇ ನನ್ನ ಮಿತ್ರ ಪೇರ್ ಬೋರ್ಚ ಅತ್ತಿ ದೇ ಸುಮಂತಕ್ಕ ಇದು ಹೊರವನೆ ಬೇರೆ ಬೊಚ್ಚಿ ಬಂಡ ಏನು ಆತು ಬೇರೆ ನೇರೇ ಬಾಡ್ನ ಮನೆ ಅತ್ತಿ ಸುಮಂತಕ್ಕ ವ್ಯಾನ್ ತೀರ್ಥ ಖಾಸಿಗೆ ಎಂಡನಾ ఒక బాకీ ఒరిజ ಅತ್ತೆ ಇದು ಈ ಪ್ಲಾಟ್ಲ ಬೆನ್ನೋಡೆ ఒక దాదా మల్పన మారే తాం కూడా తెంచండల ಅತ್ತಿ ಬೋಡಾಯನ ಅಲ್ಲು ಮೂಳು ಕೆಲಸ ಮಲ್ತದು ಬಂಗ ಮತ್ತದು ಇರ್ನ ಮಗ ಕುಂಜಿ ಎಟ್ಟೆ ವಿದ್ಯಾಭ್ಯಾಸ ಕಲ್ಪ ಒಂದು ಮದ್ವೆಲ್ಲ ಅಂತಾರೆ ಜಾರ ಮತ್ತು ಮದುವೆ ಆತನ ಕಾಲಿ ಮದ್ವೆಗೆ ಬೋದು ಸಾಮಾನ್ ಹಿಂಗಿದ ವರ್ಕಿನ ಹತ್ತುಮೆ ಮನದನೆ ಮದ್ಮೆಗಳ ಪೋಡುಮೆ ಓ ಕುಂಟ నీకు ಗೊತ್ತಿಲ್ಲಮ್ಮ ಆಗ ಮದುವೆ ಆದ 2 ವರ್ಷ ಆಗಿದೆ ಈ ಸುಲ್ಪನಕ್ಕಿನ ಕಾಟೋನುಳ್ಳತ್ತ ಆ ಪೊಣ್ಣು ಇದಕ್ಕೆ ಬರ್ದ ಕೇಂಜಲು రామ దేవరే ఇతే దాయకు ఆయన మద్మెది విచార దాయ ఆయన బుద్ధి నిక్లే గొత్తుజా లక్కి అన్న నిక్లే నడితే దర్పి ఇగిలి పోలే పోలే ಏ ಸುಮಂತಕ್ಕ ನೋಡಿ ಅತ್ತಿ ಎಂಡ ಬೇತ ಯೂನಿಯನ್ ಉಂಡು ಎಂಚ ಬೇತ ಯೂನಿಯನ್ ಉಂಡೆ ಬೇತ ಯೂನಿಯನ್ ಅಕಲಿ ಇಟೆ ಬಣ್ಣಗ ಬನ್ಯಾನ ಅಲ್ಲ ಒರಿ ಬನ್ಯಾನೆಂತೆಲ್ಲ ಒರಿಜಿ ಆಯ್ ಲಕ್ಕಿನ ಮರ್ಲೆ ನಿಕ್ಲ ಬೆರಿತ ಚರ್ಮಲ ಒರಿ ಈರ್ನ ಮಗನ ಬಡಿದಿ ಮಲ್ಲ ಒತ್ತಿ ರಕ್ಕಸಿ ಮಲ್ಲ ಪೋಸು ಬಾಳ್ತಿದ ಪೊಣ್ಣನ ಮದಿ ಮಲ್ತೊಂಡ ಇಂಚಿತ್ ನೀರ್ಲಾಲ್ ಕುಳ್ಳುವರ ಎಂಟು ಐದುಂಡ ಐದು ಗಾರಿ ಪರ ನೀರಲ್ಲಿ 28 ಬೆತ್ತಲ್ಲುಲ್ಲ ಆಯ್ತ ಬೇಳೆ ಮಲ್ಪ ಕರವನು ಆಂಡ ಈ ತಿಂಗಳು ನನ್ನ ಕರೆ ಹುಟ್ಟಿನಂಡ ನಿಕ್ ಬೇಳೆ ಇಟ್ಟತ್ತ ಒಂಜಿ ವೇಳೆ ಕರೆ ಕೊಟ್ನ పొడిది నా పిల్లడే ఓడత్తే తప్పండ ಹಂಗ ವೆಜ್ ಅಸ ಹಿಂಗ ನಾನ್ ವೆಜ್ ಅಸ ಅಡಿ ಬಿಟ್ಟಾರೆ ಕೋಲ್ಡ್ ಬಿಯರ್ ರಸ ಅಲ್ಲಿ ಸಾಯ್ತು ನಾನು ಓದಿಸಿ ಸಾಯ್ತೀನಿ ನಾಯಿಗೆ ಹಾಕಿಲಿಕ್ಕ ಹಾಕ್ಯತಂಬೆ ಆಯ್ ಪನ್ನೆಟ್ ದಾದ ತಪ್ಪುಂಡೆ ದಾದ ತಪ್ಪುಂಡು ಆಯ್ ಪಂಡಿಟ್ ದಾದ ತಪ್ಪಿದೆ ಮಾತ ಎಣ್ಣೆ ತಪ್ಪು ಆಯ್ ಪಂಡ ಏನಂತ ತಪ್ಪು అని దమ్మాయ పడుతుండే ಎಂಕು ಬೇಲಜ್ಜಿ ಯಾನು ಮದುವೆ ಆಗುತ್ತಿಂದು ನೀನ ಕೈ ಮುಗಿದು ನೆಟ್ಕೊಂಡೆ ಅಣ್ಣ ಈ ಎನ್ನ ಪರಿಸ್ಥಿತಿ ಅರ್ಥ ಮಾಡ್ತಾನಂದೆ ಮಾತಿ ತಿಕ್ಕೊಂಡು ಬಂಗಾರ ತಿಕ್ಕೊಂಡು ಪಣ್ಣದು ಮಲ್ಲ ಪಾಡಿದ ಪಣ್ಣಂತ ಮದ್ವೆ ಮಲ್ತ ಇತ್ತೆ ಇಂಚಿನ ಬುಡದಿಲ್ಲ ಇಚ್ಚಿ ಇಂಚಿನ ಬೇಲಲ್ಲ ಇಚ್ಚಿ ಆಯ್ತ ಇಡಟ್ಟಿ ಈ ಇಂಚಿನ ತಲೆಸಿನ ಕೋಕದ ಪಾತ್ರ ಬೇಲೆ ಇಚ್ಚಿನ ತಾನಂಡು ಇನ್ನ ಬುಡೇದಿಗೆ ಬೇಲೆ ಉಂಡತ್ತ ಆಳು ಇತ್ತಿನ ದುಡ್ಡು ಪೂರ ಅಪ್ಪೆಲ್ಲಡೆ ದೊರಕುನಕ್ಕೆ ಮತ್ತೆ ಕಡನಿಲ್ಲ ದೊರಕರೆ ಪಣ ಕೇಂಡ ಇದು 4 ಸರ ಕಲ್ದಾರತ್ತ ಎರಡ ಕಾಸ್ಕಂದ್ರೆ ನಾಚಿ ಗ್ಯಾಪ್ಜ ಮನ್ಪಾಲ ಅತ್ತ ಅವಳೊಂಜಿ ಅಂದತ್ತ ಇಕ್ಲೆ ಓಲ ಸ್ಪೇರ್ ಮಾರ್ನ ಸೀನನ್ನೇ ಒಂಜಿ ಅಕ್ಷರ ಕಲ್ಪಂದನಾರು ಏತ ಮರ್ಯಾದೆ ಜೀವನದೆತ್ತೊಂದುಳ್ಳೇರು
ನಿಕ್ ಬಂಜಿ ಬಾಯಿ ಕಟ್ಟದು ಯಾನ್ ನಿಕ್ ವಿದ್ಯಾಭ್ಯಾಸ ಕಲ್ಪೆ ಪೂರ ಒಟ್ರಾಸು ಎನ್ನ ಮಾನ ಮರ್ಯಾದೆ ದಿಂಚಿದೆತ್ತ ಇದ್ದೇ ನಿಕ್ಕು ಗೊತ್ತಾಪುಜಿ ಎನ್ನ ಕೈಕಾರು ಮುರಿದು ಪೋನಗ ಒಕ್ಕದಾಗ ಮಣ್ಣು ತಿನ್ಪತ್ತುಪ್ಪೆ ಮಣ್ಣು ಯಾಂದೇ ಮಾಡಿದ್ದೆ ನೋಡಿ ಯಾಂದೇ ಮಾಡಿದ್ದೆ ನೋಡು ಏ ಎನ್ನ ಮೇರೆ ಮಲ್ತು ಪಾರ್ದಿನ ಬೇಜಾನ್ ಬಂಗಾರಿದ್ದ ಅವಾಗ ಎಂಚಿನ ನಸರಾಣಿ ಪುಟ್ಟಿಯ ಮಗ ಈಲಾವರಿಯನ್ನ ಮಗಿನ ಈ ಹೊರರ ತೂಣಗ ಆಸ್ಪತ್ರೆದಾಗ್ಲು ಬಾಲನೆ ತಪ್ಪದಿರ್ತದೆ ಎನ್ನ ಮಗಿನ ಹತ್ತಂತದು ನಿಕ್ಕೆ ಹೊರರತ್ತ ಎಂಕ ದಿನಾಲ ಎನ್ನುಡು ಈ ಎನ್ನ ಅಪ್ಪನೇ ನಿನ್ನ ಅಪ್ಪೆತ್ತ ಅತ್ತೆ ಈ ಎನ್ನ ಅಪ್ಪತ್ತೆ ಅಂಚೆ ಇಂಚೆ ಪೋನಗ ಓ ಓ ಓ ಹೊರ ಪುನಃ ನಾಯಿ ನಾಯಿ ಯಾನ್ ನಾಯ ನಿಕ್ಕೆ ನಾಯಿದ ಲೆಕ್ಕ ಮೂಲೆಡು ಮಣಿ ಪಂದ ಇತ್ತಂಡ ಸರಿ ತತ್ತಂಡ ಒವ್ವಾನಲ ಆಶ್ರಮಗು ಆ ಬೇಳೆನು ಆಯ್ನಾತು ಬೇಗ ಮಲ್ಪುಂಬೆ ಈ ಕುಲನುನ್ನತ್ತ ಉಬಾರು ಅಲ್ಲಿ ಪಿಂಡ ಬುರ್ದು ಬರ್ಕೊಂಡು ಎಡ್ಡೆ ಬೇಪಂಡ ಮುಕ್ಕಲ್ ನಮಗೆ ಅದು ನೆಮ್ಮದಿ ಬೇಗೋಡು ಪಿಂಡ ಈರಿನ ಬಿಡ್ಪೆ ಬಾಳೆ ಅಯ್ಯೋ ದೇವರನೆ ಬಂದಿರಿ ಪುಟ್ಟಿನ ಜೋಕುಲೆ ಅಪ್ಪ ಅಮ್ಮನ ಕಾರ್ ದಡ್ತಕ್ಕ ಜವದ ಲೆಕ್ಕ ಮಲ್ತೊಂದಿಲ್ಲ ಪ್ರಾಯದಿಂದ ಪರಬೇರಿ ಇತ್ತಿಗೆ ಏರು ತಾಂಕು ಇರ್ರಿ ವಿಷ್ಣು ಬಲ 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 ಐಡೆಕ್ಸ್ ಪೂಜಡಮ್ಮೆ ಐಡೆಕ್ಸ್ ಪೂಜಡ ಐಡೆಕ್ಸ್ ಪೂಜೆ ಅವತ್ತನ್ನ ಪೂಜೆ ವರ್ಣ ನಿದೆ ಪೂಜೆ ಪಂಟಿ ಪಂಡ ಪಂಟಿ ಬಕಟ ಪಂಟಿ ಪಂಟಿ ಪಡಲಿ ಪಟ ಪಂಟಿ ಪಂಡ ಪಂಟಿ ಬಕಟ ಪಂಟಿ ಪಡಲಿ ಪಡಲಿ ಪಟ ಪಂಟಿ ಪಂಡ ಪಂಟಿ ಬಕಟ ಪಂಟಿ ಪಂಟಿ ಕೋಡೆ ಮಾತ್ರ ಸೇರ್ದು ಬೆಟ್ಟವಾಡಿಯಾಗತ್ತ ಇನಿ ಬೊಂಬಾಯಿ ಎನ್ನ ಗುರುಕುಲು ಸುಂದರ ಸ್ವಾಮಿ ಅವರೊಂದುಲ್ಲೆ ಸುಂದರ ಸ್ವಾಮಿ ಯಾನು ನಿತ್ಯಾನಂದ ಸ್ವಾಮಿ ಅನ್ನ ಕೇಂದೆ ಸುಂದರ ಸ್ವಾಮಿ ಅವು ಆರ್ನ ಮಗೇನ ಅಂದ ಅಂತಿನ ಸುಂದರ ಸ್ವಾಮಿ ಬಂಡ ಮಹಾಮಲ್ಲ ತಾಪಸಿ ಗೊತ್ತುಂಡ ಮುಗ ಅಂದ ವಿದ್ಯೆಜ್ಜಿ ನಿನ್ನ ಮಾಟ ನಿನ್ನ ಮಂತ್ರ ನಿನ್ನ ವಸೀಕರಣ ಮಾತು ಗೊತ್ತುಂಡ ಮುಗ ಆರು ಮೀನು ಬಸ್ಮದ ಅಕ್ಕಿಯನ್ನೇ ಎದುರ್ದಾನೆ ಕೈಗಾರೆ ಬಂದ ಜಾಗಬ್ರ ಬರ್ಕೊಂಡಿಗತ್ತ ಪವರ್ ಇಂಡಿಯಾ ಸ್ವಾಮಿ ಮುಗ ಆರು ಮಹಾ ತಪಸ್ಸಿ ಮಹಾಭೋಗಿ ತ್ಯಾಗಿ ಯೋಗಿ ಮ್ಯಾಗಿ ಫ್ರೈಡ್ ರೈಸ್ ಗೋಬಿ ಕೊಣ್ಣಂಚು ಪ್ಲೇಟ್ ಬರಡಿ ಆನ ವಿಷಯಗಳ ಮಾತಾಡಚ್ಚಿ ಸುಂದರ ಸ್ವಾಮಿ ಬರಂದುಲ್ಲೇ ರೀ ಸ್ವಾಮಿ ಡಮ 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 ಡಮರು ಶಿವ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ನಿಖಿಲ ಪಾಪಹರಣ ಶಿವ ಮೃತ್ಯುಂಜಯ ನೃತ್ತ ಶಿವ ಕರುಣಲೋಲ ವರದ ಶಿವ ವೃಷಭ ವಾಹನ Dum
ಶಿವ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ಒಂದು ದಾದೆ ತೀರ್ಥಕ್ಕೆ ಅವು ಸ್ಯಾನಿಟೈಸರ್ ಸ್ಯಾನಿಟೈಸರು ತೀರ್ಥ ಒಂದು ಗೊತ್ತಾಗ್ತದೆ. ತಲೆ ಸೇರ್ತೇನಾ ಅದೇ ಡಾಕ್ಸ್ ಪೂಜಾಡಮ್ಮೆ ನಮ್ಮ ತೂಪು ನೆಂಚಿನ ಸ್ವಾಮಿ ಕುಳ್ಳದೇರಿ ಅಣ್ಣ ಕಾರ್ ಬತ್ತಬಹುದು ಅಡ್ಡ ಡಮ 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 ಡಮರು ಶಿವ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ಲಕ್ ಮಿತ್ತು ಲಕ್ ಒಂದು ದಾದ ಸ್ವಾಮಿ ಆಶೀರ್ವಾದ ಹೋಡಿಗೆ ಅಂಡ ನಾನು ಒಂದೇ ಆತುಡ ಓಡಿಗೆ ಆತು ನಮ್ಮ ಸನ್ಮುಖ ನಿಕ್ ಬೇತೇನೆ ಮಾಡೋಡ ನಮ್ಮ ಸ್ವಾಮಿ ಕಾರ್ಯ ಗಡ್ಡು ಹಸಿಗದಾಯ್ತು ಮಿತ್ತು ವಾಡ್ಲೆ ಸ್ವಾಮಿಲೆ ಮಲ್ಲ ಇಂಜಿನಿಯರ್ ಮಲ್ಪಾರ ಸ್ವಾಮಿಲೆ ಅವು ಬುಕ್ಕ ಬಣ್ಣಬೆ ಆಶೀರ್ವಾದ ದೇತು ಫಸ್ಟ್ ಭಕ್ತ ಲಕ್ ಒಂದು ದಾದ ಸ್ವಾಮಿ ದಾದ ಸ್ವಾಮಿ ಹೆಂಗಿಂಚ ಮಲ್ಪೊಡ್ತಿ ಒಂದು ತರಾಪುಂಡು ದಾದಾಪುಂಡು ಕುಚ್ಚು ಕುಚ್ಚು ಹಾಪುಂಡು ಒಂದು ಆಶೀರ್ವಾದ ನಿಕ್ ಹೋಡಿಗೆ ಅಂಡ ಇದು ಹೆಂಗೊಂದು ಅಭ್ಯಾಸ ಈದಾಯ್ತು ತೋಪನ ಸ್ವಾಮಿನ ಕಾರ್ಯ ಆಶೀರ್ವಾದ ಐತೆ ನಾನು ಡಮ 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 ಡಮರು ಶಿವ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ಯಾನೊಂಜಿ ಬಾರಿ ಮಲ್ಲ ಮೇಸ್ರಿ ಅವರು ಸ್ವಾಮಿಲೆ ಓ ಮರ್ಲ ಫಸ್ಟ್ ಆಶೀರ್ವಾದ ದೇತು ನಮ್ಮೆ ಲಕ್ ಲಕ್ ಒಂದು ತಾನೆ ಸ್ವಾಮಿಲೆ ಇರು ಬಂಜಿಗೆ ಕೈದೀನಿ ರಡ್ಡು ಜನಕ ಆಶೀರ್ವಾದ ಕೊರಿಬಕ್ಕ ಯಾನ ಕಡೇಕ ಕೈದೀಪಿರಿ ಬಂಜಿಗೆ ಚಕ್ಕಿ ಅವೊಂಜಿ ಬರ್ತಿ ಸ್ವಾಮಿ ಬರ್ಚಿ ಬರ್ಚಿ ಅವೊಂಜಿ ಬರ್ಚಿ ಓ ಮರ್ಲ ಬೊರ್ಚಿ ಬನ್ನರ್ಚಿ ಬೊರ್ಚಿ ಬಣ್ಣ ಸಂಬಳ ಕಟ್ಟುಮೆ ಬಾಬೆ ಸ್ವಾಮಿಲೆ ಇಮ್ಮೆ ದಾದ ದಾದ ಮತ್ತೊಂದು ಮರ್ಲೆ ಆಯ್ನ ಈರೇನು ಪತ್ತಿಯೇನಾ ಅಂದ್ ಆಯ್ ಯಾನ ఆయన ಪತ್ತರ ಪೋತುಜಿ ఆయన ನಾನು ಪತ್ತದಾರಂತೀನಿ ಅಂಡ್ ಅವಿಂಕು ಗೊತ್ತೈ ಚೆಕ್ ಸುಮಾರು ದಿನ ಆದಿತ್ತಿಂಜ ಅಂಚವ್ರ ಕಂಟ್ರೋಲ್ ತೆತ್ತೊಂಡ್ರ ಬಾರಿ ಕಂಟ್ರೋಲ್ ತಪ್ಪುಂಡು ನಂಗೆ ಸುರ್ರಕ್ಕೆ ಗೊತ್ತಿತ್ತು ಒಂದಿಜಿಂದಲ್ಲ ಕಂಟ್ರೋಲ್ ತತ್ತುದನಿ ದಾಲ ಸಮಸ್ಯೆ ದಾಲೊಂಡ ಎಂಚ ಸಮಸ್ಯೆ ದಾಲೊಂಡ ಸಮೋಸ ದಾಲಜ್ಜಿ ಪಪ್ಸಾವೆ ಸನ್ಮುಖ ಅರೆ ನೀನು ತಿನ್ಪುನ ಸಮಸ್ಯೆ ಎಂದಿನ ನಿಕ್ಲೆ ದಾಯ್ತಾನ ಮೂಲ ಸಮಸ್ಯೆ ಉಂಟು ಅಂದಿಗೆ ಎಂದಿನ ಸಮಸ್ಯೆ ಸಮಸ್ಯೆ ಉಂಡು ಸಮಸ್ಯೆ ಇಬ್ಬರ ಮಸ್ತುಂಡು ಸ್ವಾಮಿಲೆ ಇನ್ನೊಂದು ಮೈನ ಸಮಸ್ಯೆ ಬಂದ್ಪೆ ದಾದಿ ಸ್ವಾಮಿಲೆ ಎನ್ನ ಸೈಟ್ ಇಡಿಯರ 4 ಗೊನಿ ಸಿಮೆಂಟ್ ಲಕ್ಕದೇರು ಸ್ವಾಮಿ ಆ ಕಲ್ವಾಣಿ 20 ಕೊರಡು ಸ್ವಾಮಿಲೆ ಆ ಕಲ್ವನು ಯಾನು ಪತ್ತು ಕೊರಡು ಅಂದು ಸ್ವಾಮಿ ಈ ದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ನಿನ್ನ ಸಿಮೆಂಟ್ ಕಂಡು ದಿನ ಕಲುವೆ ಮೂಲೆ ಉಲ್ಲೆ ಅದ ಶಿಷ್ಯರೇ ಚಿಡಿ ಚಿಡಿ ಸಿಮೆಂಟ್ ಕಂಡಿದ್ದೀನಿ ಪಂಡತ ಸಿಮೆಂಟ್ ಕಂಡಿದಿನ ಉಂಬೇನೆ ಪಾಯಿಂಟ್ ಯಾಡಿ ಜನ ಟೈಮ್ ಬಿಡ ಏನ್ ಪಂಡಿಜನ ಆ ಸ್ವಾಮಿಗೆ ಆತ ಪವರ್ ಉಂಡು ನಾನು ಬಸ್ಮದ ಕಡೆ ಆತ ಪವರ್ ಉಂಡು ಪಂಡಿಜನ ಸ್ವಾಮಿ ಸ್ವಾಮಿ ಎನ್ನ ಸೈಡ್ ಪಾವನ ಸ್ವಾಮಿಲೆ ಎನ್ನ ಸೈಟಿಗೆ ಬರೋದಿತ್ತು ನಾ ಪೊಂಜವು ರಡ್ಡು ದಿನೋದಿಂಚಿ ಬರೋದಿಚ್ಚಾಲು ಅವು ದಾಯ ಬರೋದಿಚ್ಚಾಲು ಒಂಜಿ ತೆರಿಪರ ಇರು ನಿನ್ನ ಸೈಟ್ಗೆ ಬರೋದಿತ್ತು ಪುಂಜಿನ ಪುದರ್ದಾದ ಸಾರವ್ವ ಸಾರವ್ವ ಸಂಬಳ ಬರ್ತಂಬ ಅಲ್ಲ ಸಂಬಳ ಮಗಲು ಕಂಡನ ಅಂದ್ಲ ಬಿಡುವ ಸಂಬಳನು ಬಿಡ ಅನ್ನ ಅವು ಬೋಡ ಈ ದಾಲ ಬಂಡೆ ಬೆಚ್ಚ ಮಲ್ಪೊಡ್ಚಿ ಯಾನ್ ನಾಡ್ದು ಕೊಡ್ತಾರೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಈ ನವರಸೊಟ್ಟು
ಒಂಜಿ ರಸ ನಿನ್ನ ಸಾರವನ ಮಿತ್ತು ಓ ದೇವರೇ ಅವು ಏರು ಪಾಪಿಂದು ಬನ್ಲಿ ಆನ ಕಣ್ಣು ಪಿಂಕದು ಅವೇ ನವರಸೊಟ್ಟು ಮೂರ್ಖದು ತಿಂಗಾರಗೊಂಡು ಅವು ಏರು ಪಂಡದು ಯಾನ್ ನಾಡ್ದು ಕೊರ್ಪೆ ಅಡ ಎಂಕದಾದ ಕೊರ್ಪ ಈರೆಗೆ ಸ್ವಾಮಿಲೆ ಇರ್ನ ಮಾಲು ಹೋಗು ಬನ್ಲೆ ಈರೆಗೆ ರಡ್ಡು ಕಂಬ ಫ್ರೀ ಕರೆಂಟ್ ಕಂಬ ಆನಂದಾಂಡ್ ಭಾರಿ ಖುಷಿಯಾಗಿ ಆಲು ಓಲೋಲು ಪಂಡದು ಯಾನ್ ನಾಡ್ದು ಕೊರ್ಪ ಎಣ್ಣಿದಿತ್ತೆ ಕಾಂಕ್ರೀಟ್ ಅನ್ನಗ ಎಂಕ್ ರಟ್ಟು ಎಲ್ಲ ಪೊಟ್ಟು ಬನ್ಸು ಬತಾತು ಅಲ್ಲಿಗೆ ಇದ್ದಿತ್ತು ಬಿರಿಯಾನಿ ಕೊತ್ತು ಕೊಡ್ದಾಗ ಲೆಕ್ಕ ಪಾಟಿ ಅಂಚನೆ ಅವಡು ಮಾತಾಡಿ ಸಂಬಳ ಕಟ್ಟುವಂತಿದೆ ಮತ್ತೆ ಗೊತ್ತಾಣತ್ತ ಗೊತ್ತಲ್ಲ ಸ್ವಾಮಿಲೆ ಯಾನ ಸರಿ ಮಲ್ಸ ಭಕ್ತ ತೀರ್ಥ ಸರಿ ಅಂಡಿ ಸ್ವಾಮಿಲೆ ಟೋಕನ್ ನಂಬರ್ ಮುಜಿ ಸ್ವಾಮಿ ಎನ್ನೊಂಜಿ ಟಾಪಿಲ ಬುರ್ನಾಸ್ಲೇರ ಲಕ್ಕದೇರು ಸ್ವಾಮಿ ಐನೊಂಜಿ ಹುಡುಕುದು ಹೊರ್ತಾರ ಬಾರಿ ಎಡ್ಡೆ ಎತ್ತುಂಡು ನಾಲಿಲ್ಲದ ಬೇಲೆಲ್ಲ ಎತ್ತುಂಡು ಹೆಕ್ಕಿ ಇರಕ್ ಮಂಡೆ ಸಮಯಕ್ಕೆ ಅವೆಂಚಿನ ಟಾಪಿ ಬುರ್ನಾಸ್ ಊರ ಮಲ್ಲ ಮಲ್ಲಗೆಲ್ಲಿ ವಿಮಾನ పోతుండు ರೈಲು పోతుండు ಬಸ್ಸು పోతుండు ಇಂಚ ಊರ ಸಕ್ಕೆನ್ನ పోతుల ಟಾಪಿಲ ಬುರ್ನಾಸ್ ನಾವು ಬೋಡೆತ್ತೆ ಭಕ್ತ ಈ ದಾಲ ಮಂಡೆ ಬೆಚ್ಚ ಅವೇನು ಯಾನ್ ನಾಡ್ದು ಕೊರ್ಪೆ ಅವು ಸ್ವಾಮಿಲ ಸರಿ ಯಾನ್ ನನ ಮುಲ್ಪನೆ ಒಂಜಿ ಲೇಡೀಸ್ ಹಾಸ್ಟೆಲ್ದ ಕೈ ತಂಡು ಆಶ್ರಮ ಮಲ್ದೆ ಒಳಗದಾಲ ಸಮಸ್ಯೆ ಇತ್ತಂಡ ಅಡೆ ಪತ್ತೊಂದು ಬರೋಲ್ಲ ಸ್ವಾಮಿಲೆ ಅವಳು ಪೊರ್ಲು ಪೊರ್ಲುದ ಪೊಣ್ಣುಲ್ಲರೇ ಭಕ್ತ ಉಲೈಡು ಪೊರ್ಲು ಪೊರ್ಲುದ ಪೊಣ್ಣುಲುಲ್ಲ ಪಿದೈಡು ನಾಲು ಜೋರುದ ಡಾಬರ್ ನಾಯಿಲುಲ್ಲ ನಿಗ್ಲೆಗದಾಲ ಸಮಸ್ಯೆ ಇತ್ತಂಡ ಅಡೆಗೆ ಬಲೆ ಶಿಷ್ಯರ್ನಕ್ಲೆ ಬಲೆ ಸ್ವಾಮಿಲೆ ದಾದಾ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ಸನ್ಮುಖನ ಕೊನ್ನು ಕಿನ್ನೋಲ ಕನ್ನಟ್ಟು ಬರ್ನಾಗೆ ಐಕೆ ಕೈ ಬೋಟ್ನಾಗೆ ಅವನು ಸಾಕು ತಿರ್ಜಿ ಐಕೆ ತಾಯ್ತಾ ಹುಡುಗ ಪಲ್ಯ ಇತ್ತೆ ಚೆಪ್ಪಾರ ಬಡ್ ಪೂಜಾರ ಉಂಬ್ಯಾಕಿದೆ ನಿದ್ರೆ ಬರ್ ಪೂಜಾ ಹಾಗೆ ನಿಂತು ಆಗ್ತಿದ್ದೆ ಚೆಪ್ಪಾರ್ದು ಮುನ್ನ ಇಂಟಿ ರಾಮ ಬಾರೋಡು ಮೇ ಸರಿಯಾ ಇತ್ತೆ ನಿನ್ನ ಪೊನ್ನು ಕನಟು ಬರ್ಪುಲು ನಿಕ್ಕು ಜೆ ಪರಬಡ್ ಪೂಜ ಯಾನ ಸಮಸ್ಯೆಗೆ ಪರಿಹಾರ ಕೊರು ಈ ದಾಲ ಮಂಡೆ ಬೆಚ್ಚ ಮಾಡ್ಕೊಡು ಯಾನು ಭಕ್ತ ನಿನ್ನ ಪೊನ್ನು ನಿಕ್ಕು ತಿಕ್ವಲ್ ದಾಲ ಮಂಡೆ ಬೆಚ್ಚ ಮಾಡ್ಕೊಡ್ಚಿ ಸ್ವಾಮಿ ಇಟೇಗೆ ಬರ್ಪಿಲೆ ಕಮ್ಮಲ್ತಾರ ಈರಗ ಪಂಡ ರಡ್ಡು ಕಮ್ಮ ತೊಟ್ಟು ನಾಲ್ಕು ಕಮ್ಮ ಐಕು ಯಾರು ಇಪ್ಪಲ್ ಬೇ ಎಲ್ಲೆಡುತ್ತ ಭಾರಿ ಖುಷಿಯಾಣಿ ಭಾರಿ ಖುಷಿಯಾಣಿ ಸ್ವಾಮಿ ಇವರು ಮಹಾ ತಪಸ್ವಿ ಮಹಾ ತ್ಯಾಗಿ ಮಹಾ ಭೋಗಿ ಮ್ಯಾಗಿ ಫ್ರೈಡ್ ರೈಸ್ ನೂಡಲ್ಸ್ ಸರಿ ಭಕ್ತರೇ ಯಾನನ ಮುಲ್ಪರ್ದು ಹೋಪಿನ ಕೊಡ್ತಾಳೆ ಯಾನು ಬರ್ಪೆ ಹೌದು ಸ್ವಾಮಿ ಡಮ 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 ಡಮರು ಶಿವ ಸಂಹಾರಕ ಶಕ್ತಿ ಶಿವ ಧಿಮಿ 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 ರಕ್ಷ ಶಿವ ಪತಿತ ಪಾವನ ನಿಖಿಲ ಪಾಪಹರಣ ಶಿವ ಮೃತ್ಯುಂಜಯ ನೃತ್ತ ಶಿವ ಕರುಣಲೋಲ ವರದ ಶಿವ ಅದೇ ಸಣ್ಮುಖ ಇತ್ತೆ ಸ್ವಾಮಿಲ ಆತುಪುರ ಬಂಡೆರತ್ತ ಇತ್ತೆ ನಿನ್ನ ಪೊಣ್ಣು ಬರ್ಪಲದ ಬಂಡೆರತ್ತ ಎಂಚ ಬರುವಲಂಬೆ ಖಂಡಿತ ಬರ್ಪಲ್ವೇ ಬರ್ಬಲ ಖಂಡಿತ ಬರ್ಪಲ್ಲೆ ಆತುಪುರುಂಡ ಸ್ವಾಮಿಲ ಅಲ್ಲಂಬೆ ಪನ್ನಲ ಕಣೆ ಪರಂದುಲ್ಲ ತಬೆ चुरा के दिल तेरा चली मैं चली मुझे क्या पता कहाँ मैं चली ಎನ್ನಕಿಯೋ ಸಿಮ್ಮುಗುಂಡತ ಪೊಣ್ಣೆ ಬೈದಿ ಬಾಮ ये लड़की बहुत मस्त रे ಎಲ್ಲ ಪುದಾರು ಸನ್ಮುಖಿ ಒಂತೆ ಸಮ ಪ್ರಸನ್ನಗ ಪೋಂದಿತ್ತಿ ಪ್ರಸನ್ನಗ ತಾಯಿಗೆ ಗಾರಗಲ ಬರ ಗಾರೆ
ವಾಟ್ ಗಾರೆ ಎಂತ ಗಾರೆ ಬಣ್ಣ ಗೊತ್ತುಜ ಯು ಡೋಂಟ್ ನೋ ಗಾರೆ ದಿಸ್ ಇಸ್ ವೈಟ್ ಅಂಡ್ ದಿಸ್ ಇಸ್ ಸಿಮೆಂಟ್ ದ ಫುಲ್ ಮಿಕ್ಸಿಂಗ್ ಮಾಡುಕು ನೀರು ಪಾಡ್ದು ಕೊಟ್ಟುಡು ಸಾಮಾನ್ ಕಾಲಾಗ್ತದೆ ಟಾಕಿಡು ಗೋಡೆಗೆ ಸೇತದೆ ಬುರ್ನಾಸಿಡು ನಾಯ ಗಾರೆ ಅರಿಗಿದಾದಾಯಿನಿ ಹೇಗಂತೇನೆ ಏನಲ್ಲ ಪುಣ್ಣಂತುಂಡ ಕಾರ್ಗೆ ಲಕ್ಕೋ ಬರ್ತಿ ಓ ಅರಿಗಿತೆ ಲಕ್ಕುವ ದಾದಾ ಅರಿಗಿತೆ ಲಕ್ಕುವ ಗಂಟೆ ಒರ್ಮರ ಎಂಚಿನೆ ಲಕ್ಕೋ ಬಂದ ಕಾರ್ಗೆ ಲಕ್ಕುವ ಓ ಇತ್ತೆ ಯಾನ್ ಏರ್ದು ಗೊತ್ತಾಯ್ತು ನಿಕ್ಲಿಗೆ ಈರು ಈರು हो चुरा के दिल तेरा चली मैं चली मुझे क्या पता ಯು ಆಗ ಕೊಡ್ತಿ ಆಯ್ದ ಮೆಗ್ಗೆ ಬಂದೇನಿಲ್ಲ ಮಾಲು ಪೂಜಾ ಓ ಸತ್ಯನಾರಾಯಣ ಪೂಜನ ಸಡಿ ಪೂಜನ ಆಯ್ದ ಪೂಜನ ಏ ಮೌಲಿ ಎಣ್ಣ ಬುಡನೆ ಪೂಜಾ ಅಯ್ಯೋ ಬಂದ್ರ ಗಿಚ್ಚ ಮಾರೆ ಏ ಪೂಜಾ ಬತ್ತಾತ ಉಳೈಪು ನಿನ್ನ ಬೇಲೆ ತುಲ ಈ ಪುರ್ತೋಸ್ಕರ ನಗರ వచ్చి ಎಂಚ ಉಲೈಪು ಓಯರ ಎಂಕಿಲ ಗೊತ್ತುಂಡಿ ಇಲ್ಲು ಎಂಚ ಉಂಡ ಅಂಚೆನೊಂದು ಚೂಲ ಬದಲಾತಿಜಿ ಬೇರ್ ಬನ್ನಿ ಪಿರಮಿಡ್ ಒಂಜಿ ತಂಡಸ್ ಕೂಡ್ಸದಕ್ಕ ದಾಯಿಗೆ ಕೂಡ್ಸಾರೆ ಉಂತಾರೆ ಒಂದು ಈರ್ನ ಮೂಲೆಗೆ ಆತ ಬಾಯಿ ಮುಚ್ಚ ಇಲ್ಲ ಬಂದಂಗರೆ ಶುರು ಮಾಡ್ತಾರೆ ಕೆಬಿ ಉರ್ಪಾರಂಗಿ ಕೆಬಿ ಉರಿಪಾರ ಇಲ್ಲಲ್ಲಿ ಬೆಂದ್ರು ಉರಿಪಾರನೆ ಪುಡ್ಸೋತಿಜ್ಜಿ ನನ್ನ ಕೆಬಿ ಉರಿಪನಾಗೆ ಬೈನೆ ಅವಳು ಆಡ್ತದೆ ಇನ್ನು ಗುನ್ನಿ ಮಿಂಚಿಗ ಬೈ ಬೈ हो चुरा के दिल तेरा ಹೆಚ್ಚಿನ ಒಂದು ಮಾತಾ ಹಾ ಇಲ್ಲದ ವಿಷಯ ನೀವು ಸಾಲಿ ಒಬ್ಬರಿಗೆ ಬಂತಾರತ ನಾಚಿಕೆ ಆಗ್ತಿದೆ ಇನ್ನ ಸುರ್ಪತ್ತು ನಾನು ಗೊತ್ತಾ ಪೂಜಾ ಏನು ಪನೋಡುದುಂಡ ಛೇ ಎನ್ನವಾ ಜನ್ಮದ ಪಾಪಗದಾನ ಈರೆಗೆ ಗತಿ ಗಂಟು ಬುರಿಯಾರಿ ಈರೆಗೆ ಗತಿ ಇಚ್ಚಿ ಈರ ಮಗ ಮಾತಿ ಇಚ್ಚಿ ಎಂಕೋಟ ಸಿಮ್ಮುಲು ಬದುಕಿ ಈ ಹೊರ ಉಳಾಯಿ ಬಲ ಮರ ಇದೆ ಎಂಚಲ ರಜ್ಜ ನಾನು ಹುಷಾರಿಲ್ಲ ಮಾಡ್ಕೊಂಡು ಮಗ ಅಜ್ಜ ಎಂಚ ಈರ ಖರ್ಚಿಗೆ ಈರ ಪುಲ್ಲಿ ಕಾಸು ಕೊರ್ಪೇರ ಅತ್ತು ಅರೆಗೆ ಈರ್ ಕೊರಡ ಆ ಏಪ ಮಗನು ಕಾಸ್ಕೊಟ್ಟು ಆಯ್ತು ಬೇಲಿಕ್ಕೆಪ್ಪ ಇನ್ನು ಮಣ್ಣೆ ಬಿಟ್ಟು ತಿನ್ನಲ ಪರೊಂದು ಬರ್ತದೆ ಅಲ್ಲಿ ಮುಖ್ಯ ಏತು ವರ್ಷ ನಾನು ಬಂದು ನನ್ನ ಮನಸ್ಸು ವಿಷಯ ನಮ್ಮ ದುಡಿಯೋಲೆ ಕೈ ಮುಕ್ಕಿಲ್ಲ ಕೈ ಮುಕ್ಕಿಲ್ಲ ಬಾ ಅಲ್ಲ ಮಿತ್ತು ನಲಿಪರೆ ಅಲ್ಲಿ ಬರ್ತನೆ ಶುರುವಾಂಡು ನೆ ತಕತೈ ನಲಿಪರೆ ಶುರು ಮಲ್ತಾ ನಲ್ತೊಂದಿತ್ತೆ ನೈ ಇಲ್ಲದ ಬೇಲ ಮಲ್ತದೆ ಕೈಕಾರ್ ಬೂರ್ದು ನಲ್ತೊಂದಿಲ್ಲ ದಾ ಇನ್ನು ಅಲ್ಲಿ ಬೈದಲ್ಲ ನಾನು ಆಡಲ್ಲ ಕುಸೀಟಲ್ಲಿ ಆಗಬಾಡು ಕುಸೀಟ್ ನಿನ್ನ ಮೊನೆಗೆ ಅಲ್ಲ ಮೊನೆಗೆ ಆರತಿ ಬತ್ತುವೆ
ನಿಕ್ಕ ಅಲ್ಲಿಲ್ಲಡ ಮಹಾಮಂಗಳಾರತಿ ಆತನ ತಾನೆ ಗೊತ್ತಿದ್ದೀನಿ ಸ್ವಾಮಿ ಎನ್ನೆಲ್ಲಡೆ ಪರ್ದ ಬರ್ರೆ ಅವು ಬಾರತ್ತಿ ಅವಳಿ ಪುಣಿ ಮನುಷ್ಯರೇ ಪರ್ದ ಬರ್ರೆ ಬಾರ್ ನತ್ತು ನೆನಪುದಿಲ್ಲ ಒಂಚೂರು ಅವು ಐನಿ ಕಲ್ಪ ಹೊಡೆದಿಚ್ಚಿ ಐನಿ ಕಲ್ಪ ಹೊಡೆದಿದ್ದಿದೆ ಅವು ಏನ್ ಗೊತ್ತೊಡಿದೆ ಕಲ್ಪೊಡ್ಚಿ ತುಲೆ ಎನ್ನ ಅಮ್ಮ ಒಂಜಿ ಪಾತ್ರೆ ಪಣಂತೀರಿ ಅಂಡದ ಬಾಯಿನಾಡ ಕಟ್ಟೋಲಿಗೆ ಅವನು ದೊಂಡದ ಬಾಯಿನ ಕಟ್ಟೋಲಿಗೆ ಅಂಚ ನೀರ ಕತ್ತೆ ಇದು ಬರ್ತಾನ ಹೆಚ್ಚಿನ ಪಾತ್ರೆ ರೀ ಹೆಚ್ಚಿನ ಪಾತ್ರೆ ರೀ ಸಾದ್ರೆ ಬೋದು ಬಂದು ಬಂದ್ರೆ ಆರಿನ ಕಂಡಾಣಿ ಅಂಚ ಬಂದು ಬರ್ತಾರೆ ಹತ್ತು ಅಂದಪ್ಪ ಕಾಮಲ ಕಣ್ಣು ತೋಜಿನಿ ಪೂರ ಮಂಜಲೆಗೆ ಅಂಚ ನೀರ ಕತೆ ಲೇ ನೀನು ಅಪ್ಪಗೆ ಒಂಚೂರು ಬನ್ನಿ ಜಾಸ್ತಿ ಲಾಗಿ వచ్చి ಲಾಗಿನ ಸೊಂಟ ಪೊಳ್ಳಿಡು ಬಂದು దాయి నీకు ప్రాయాండి ఈ నన్నల జవన్ చేస్తే నా ముందు మూలడి రుద్రాక్ష పదకొండు మణి పంద ఉదాడంగల తరలిని వచ్చి ನೀನು ಅಮ್ಮಡ ಬಲ್ಲೆ ಊಡು ಪೂರ ಪ್ರಾಯದಕ್ಕಲಿ ಇಂಜ ಮಲ್ಪೇರೆ ಪಣ್ಣದು ಜಾಸ್ತಿ ಲಾಗಿ ಒಂದು ಪೋಂದಂಡ ಸೊಂಟ ಪೊಲ್ಲಿದು ಪೋ ನೆಕ್ಕೆ ಪನ್ಪು ನಾನು ಯಾನು ಮೂಡು ಕುಳ್ಳು ಚೀಂದು ಎನ್ನ ಅಮ್ಮ ಏನನ್ನು ಏತು ಆಸೆ ತೂಪೇರು ಮಾತ ಬೇಲೆ ಆರು ಮಲ್ತುಂಡಲ್ಲ ಏನಡ ಮುಂಚಿ ಬೇರೆ ಮಲ್ಪೇರು ಹುಟ್ಟೇರು ಆಂಡ ಮೂಲು ಏತು ಬೇರೆ ಮಲ್ಪುನಿ ಕುಡ ಕುರು ಕುರುವಾಯ್ದ ತಾನೆ ಯಾನ ಕುರುವಾಯಿ ಕಂಡನಿಲ್ಲ ದಾಖಲೆ ಪಾತೆರ್ನಾಗ ನೀನು ಕುರುವಾಯ್ದಲೆ ಕಾಪು ನಿನ್ನ ಅಪ್ಪ ಇಲ್ಲ ದಾಖಲೆ ಪಾತೆರ್ನಾಗ ಬಾರಿ ಖುಷಿ ಅವರ್ಲ ಕಾರಣುಂಡು ನಿಕ್ಕ ನಿನ್ನ ಅಪ್ಪ ಇಲ್ಲಡಿ ಸೀಕ್ ದಾಖಲೆಕ್ಕ ಕುಳಂಡ ಅಡೆಗ ಕಾರ ಕೈತಲ್ ಬತ್ತನೆ ಚಾ ತಿಂಡಿ ಕಾಫಿ ಪಡೆದು ಸಾಮಾ ಪೆಟ್ಗೈ ದೆತ್ತ ಕಾರ್ ನೀಡ್ದು ಜೆತ್ತ ಅಂಚಾದಿತ್ತೆ ತಿಗರ ಅಂಚದೆ ಅಂತಂದುಳ್ಳ ಮುಂದಕ್ಕೇನ ಈಗ ಬಾಲ ಬನ್ನಿ ಏಪ ತೂಂಡಲ ಈ ಪಾತ್ರೆ ನಂಗೆ ತಪ್ಪೇರ್ ನೆಚ್ಚಿ ಛೇ ಎನ್ನ ಹಣೆ ಬಾರಾದ ಬೋಂಡು ನೆಕ್ಕೆ ಯಾವನ್ ಪಣಿ ಎನ್ನ ಅಪ್ಪಿಲ್ಲ ನಾನು ಕುಲ್ಲ ಇದೇ ಬರ್ಪೂಜಿ ಬಂದು దాయిగా ఈ దాయిగా నల్ల చూడಲ್ಲ ఒలాంటి అలా పట్టుకు వెళ్ళి పడితే సయ్యారా బిజా ಏನೊಂದು ಸಾಕಟ್ ದೆತ್ತ ಓದ್ಬೋದು ಯಾನ್ ಮೂಲ ಕುಲ್ದೆತ್ತ ಈ ಅಲ್ಲ ಸೊಂಟ ಬತ್ತೊಂದು ನಲಿಪು ಈ ದಿನ ನೀಡಿ ಪರ್ದು ಬೂರ್ಲ ಅಂಚ ಬರು ಎಂಕ್ ಹೊರ ತುಣಗ ಇಲ್ಲಿಗೆ ಒಗ್ಗಡೆ ಬರ್ಚಿನ್ ತೋಜು ಓಡಾಟಲ ಪೋದು ಸಯ್ಯನು ಸಯ್ಯರಗ ಈತ ಕತ್ತಲೆಗ ಗಂಟೆ ಹೋಗ್ತೋಲ್ಯೆ ಇಲ್ಲ ಬರ್ಪಾನ ಬರ್ಲ ಬೈತೋಲೆ ಸುಮತೆಕ್ಕ ಆಂಡ ₹100 ಮೀನು ಕೊಡುತ್ತದೆ ವೇಸ್ಟ್
ನಾನು ಮದ್ಮೆ ಅಪ್ಪಳ ಪೊಣ್ಣು ನೀ ಬರ್ರ ನಿನ್ನ ಪೊಣ್ಣು ವರ್ಪಿನಲ್ಲಿ ನಮಸ್ಕಾರ ಒಂದು ಯಾನಿರು ಓಲ ತೂತೆ ಉಲ್ಪೈ ಅಂಬಲವಾಡಿಡು ಯಾನ ಇರಡು ಉಲ್ಪನ ತೂತೆ ಉಲ್ಪೈ ಕಂಕನಾಡಿಡು ಇರ್ತು ವರುಣತೆ ಮಸ್ತ್ ಪಾಶುಲ್ಲರಿ కాసులేనా ఎన్న మీరు మస్తు కాసుదారు తయారు కాసు పోతుంది చామలతో ఎన్న మీరు కోట్యాధిపతి ಕೋಟ್ಯಾಧಿಪತಿಯಾ ఒక నమ్మరు చూరు కన్ను నమ్మరు లక్షాధిపతి ಎಲ್ಲ ಅಮ್ಮೆರು ఎన్న అమ్మారు చలిగా అయితే ఇద్దరు దుడ్డు పోతా ఉంది నిన్న అమ్మారు దుడ్డు పోతా చలిగా అయితే ఇస్తారా అప్పగబ్బాయి చక్కర ఎత్తి చాపే ఇచ్చాను ಓಕೆ ಇದು ಏನು ಕೋಟ್ಯಾಧಿಪತಿ ಈ ನಮ್ಮೇರು ಲಕ್ಷಾಧಿಪತಿ ಆ ನಮ್ಮೇರು ನಮ್ಮೇರು ಶ್ರೀಪತಿ ಗೊತ್ತು ಅದಮ್ಮ ಡಬಲಮ್ಮೆ பொண்ணு எஞ்சொல்லவே ఇన్న పొన్నంబే దూర దూదు పేడదలే కొల్లబే మెల్లంబే పేడ నాయికావు ಇದೇಗದತಿ ಈ ಕಿರ್ಮುಡ ಅವು ಎನ್ನ ಮದುವೆರ ಹತ್ರ ಪೊಣ್ಣತ್ತ అంచన పరిచయం మల్పంబే ಎನ್ನ ಪುದರ್ ಸನ್ಮುಖಿ ಅದನ್ನು ಸನ್ಮುಖಿ ದಾದಾ ಈರ್ನ ಪುದರ್ ಷಣ್ಮುಖಿನ ಅಂದು ತೋರಿಗೆ ಬಾರಿ ಶೋ ಏರ್ ಲೆಕ್ಕ ಗೊತ್ತುಂಡಿ ಬಾಹುಬಲಿ ಪಿಕ್ಚರ್ದ ಹೀರೋ ಲೆಕ್ಕುಲ್ಲರಿ ಹೌದಾದಾರು ತೆರ್ತೀನಿ ಅವು ಒಂದೊಂದು ಕೆಂಪು ಕಲ್ಲಿ ಪುದರ್ ಮಾತ್ರ ಶೋಕ ಈರ್ನ ಪುದರ್ ಮಾತ್ರ ಶೋಕತ್ತು ಈರ್ ತೂವರ್ನ ಮಸ್ತ್ ಶೋಕುಲ್ಲರಿ ಅಂತ ಒಂದು ಎಂಚಿನ ಐತೆ ಏರ್ಬೇವು ಈರ್ನ ಪುದರ್ ಬಂದಿನ ನಿಜತ್ತಾಯ್ರಿ ಎನ್ನ ಪುದರ ಎನ್ನ ಪುದರ್ ಕಮಲಿಂದು ಒಂದು ಮದ್ಮೆ ನಿಂದು ಏರು ನೀನ ಮದ್ಮೆ ಬರ್ರ ಬಂತನ ಪೊಣ್ಣಬೆ ಬುದ್ಧ ನಿನ್ನ ನಿಂತ 16 ಬಂತ ಪಂತನ ಪೊಣ್ಣು ಏನು ಮದ್ಮೇರ ಹತ್ರ ಪೊಣ್ಣ ತಂಬೆ ಈ ಪಂಡ್ರಾಗಿಚ್ಚ ಮಾರೆ ಮಾಲೆ ಕಣದಾರ ಮಾಲೆ ಮಾಲೆ ಎಚ್ಚರಿಕೆ ಮಾಲೆ ಗೊತ್ತಾಂಡಿ ಬಣ್ಣ ಬಿಡತಿ ಮಸ್ತ್ ಇತ್ತಂಡಿ ಇದು ಖಾಲಿ ಒಂಜಿ ಮಾತ್ರ ಹೊರಿದೀನಿ ದಾದಾ ಕುರ್ಕುರದ ಮಾಲೆ ಅವು ಕುರ್ಕುರದ ಮಾಲೆ ಹತ್ತಿದಿ ಅವು ಪೂತ ಮಾಲೆದಿ ಪುಟ್ಟ ಮಾಲೆ ಪೂತ ಮಾಲೆ ಪೂತ ಮಾಲೆ ದಾಯಗೆ ಅಲ್ಲ ಕಾಮಿಡಿ ಇಲ್ಲ ನಮ್ಮೆ ಆತಮೆ ಇದು ಮಾಲೆ ಇಜ್ಜ ಮಾಲೆ ರಾವು ಕಾಲ ಬರ್ಪುಣ ತಬೆ ಮಾಲೆ ಗೋಲಾಲ್ ನಂಜಿ ಪೋತಿ ಯಾರಲ್ಲ ನಂಜಿ ಪತ ಬಾಲೆ ಬಾರೆ ಪುಟ್ಟ ರಾವು ಕಾಲ ಬರ್ಪುಂಡು ಇದು ರಾವು ಕಾಲ ಪಂಡಿತಾದ ನೆಟೆ ಪೋಪಿನ ಬಸ್ತ ಪೂಜರೆ ಆತಾತಾತ್ ಅವು ರೈಲೇ ಬುದ ನಮ್ಮೆ ಕೂತು ಕೂತು ಬಿಜಾಪುರದ ಹತ್ತಮೆ ಸೈಡ್ ಬೋದು ಸೀದಾ ಬಿಜಾಪುರದ ಪೊನ್ನೆ ಬಲ ಹೋ ಟೈಲ್ಬೆ ಅವು ಅಲ್ಲ ಮಂಡೆಗೆ ಜಲ್ಲಿ ಬಾಡ ಎಪ್ಪತ್ತು ರೂಪಾಯಿ என்ன மண்டிக்கு தாய் சளி பாட்டு ಅವು ಡಾಮರ್ ಬಾಡ್ರೆ ಬತ್ತಲಂಬೆ ಪೋಲಂಬೆ ಈ ಪೊಂಡಿ ಎಟ ಮಕ್ಕಾರ ಜಲ್ಲಿ ಪಾಡ್ನ ಇದು என்ன மண்டிக்கு தாய் சளி பாட்னப்பா ಜಲ್ಲಿ ಪಾಡ್ನ ದಾದ ಪನ್ನಂಬೆ ಜಲ್ಲಿ ಪಾಡ್ನಂ ಮದಿಮೆಗದಿ ದೇವ ಮದಿಮೆಗೆ ಏರ್ನ ಮದಿಮೆಗೆ ಮಾದಿಮೆ ಕೂಡ ಮಕ್ಕರ ತಮ್ಮಲ್ಲ ಏನೇರ್ನ ಮದಿಮೆಗೆ ಜಲ್ಲಿ ಪಾಡ್ರ ಇಂಕಲ ತಾನೆ ಬ್ಯೂಟಿ ಪಾರ್ಲರ್ ಅಂತಗ್ಲ ಮದಿಮಾಲೆನ ಮಂಡೆಗೆ ಜಲ್ಲಿ ಪಾಡ್ನದೆ ಮಕ್ಕಳಿಗೆ ದಾದ ತಿಡಿ ಇಟ್ಸ್ ಓಕೆ ಮದಿಮಾಲೆನ ಮಂಡೆಗೆ ಜಲ್ಲಿ ಪಾಡ್ರ ಅಂದೆ ಇದು ಏರು ಮದಿಮಾಲೆ ಇರಪ್ಪ ಮಾದಿಮಾಲಿ ಈ ಬಲ್ಲಿ ವಾರ ಈ ಮಕ್ಕರಡು ಬಲ್ಲಿ ಮಾದಿಮಾಲಿ ಈ ಆತಾದಿ ಮಾಲೆ ಓಡ್ಮೆ ಓಯ್ ನಿಕ್ಲಿ ಮರ್ಲ ಶುರುವಾತಿನ ಯಾನ್ ಏರ್ತಿ ಯಾನ್ ಏಪ ಮದಿಮೆ ಪೆನ್ ಪಂತೆ ಯಾನ ಮದ್ಮೆ ಪಂತಜಿ ಯಾನ್ ಏರ್ ಗೊತ್ತಾಡ ಯಾನ ಸುಂದರ ಸ್ವಾಮಿನ ಶಿಷ್ಯ ಯಾನ ಮದಿಮೆ ಜೀಟ್ ಬೇಗ ಜನ ಪಂಡು ಮಾರೆ ಪೊಣ್ಣು ಬರ್ಪುನು ಮದಿಮೆ ಪುನು ಸುಂದರ ಸ್ವಾಮಿನ ಶಿಷ್ಯನ ಯಾನ್ ಸುಂದರ ಸ್ವಾಮಿನ ಶಿಷ್ಯ ಚೆಕ್ ಮಾರಯ ಸುರುತಿ ಪಂಡ್ರೆಚ್ಚ ಮಾರ್ರೆ ವಾಟ್ ಯು ಮೀನ್ ಮಾರದು ವಾಟ್ ಯು ಮೀನ್ ಎಂಕ್ ಕೂತಾಯ ನಿಕ್ಕದಾಯ್ತಾವ ಬೇ Tado Amerika, ke bang muda umbe dai be, injina be. ತೀರೆ ಗೋವಾ ತುಲಿ ಯಾನ್ ಸುಂದರ ಸ್ವಾಮಿನ ಶಿಷ್ಯ ಎಂಕ್ ಮೀನೆಲ್ಲ ಬಡ್ಜಿ ದಾಲ ಬಡ್ಜಿ ಇತರ ಮದಿಮೆ ಪೆನ್ ನಿಕ್ಲಿ ಏರ್ ಪಂಡಿನಿ ಯಾ ಮದಿಮೆ ಆಪುಜಿ Sundar Swami pantir. ಸುಂದರ ಸ್ವಾಮಿ ಪಂತಜೀರ್ Ay Vishnu doro bote mare, ay ani leta batini swami lene. ಹಾಯ್ ಕಮಲಿ ಎಂತ ನಿಂಚೆ
ಯಾನೆ ಆಶ್ರಮದ ಬಲಿ ಪೂಜೆ ಇತ್ತೇನೆ ಅಂಚ ಮಾತೆರೆಗ್ಲ ಪನ್ಕ ಅಂದ್ ಬರ್ತೀನಿ ಕಮಲಿ ನಿನ್ನ ಮೈ ಮಾಟುಗು ನಾನೇ ಬಲಿ ಅತ್ತ ಓ ಮಾಯಿ ಅವು ಎನ್ನ ಪೀಸ್ ಆ ಪೀಸ್ಗೆ ಮೇನಿ ಕೈ ಬಾರ ನಿನ್ನ ಕಣ್ಣು ಪೂಂಕ ಕೋಳಿ ಕೊಬ್ಬೆ ಮಗ್ಗ ಪೂರಂದು ಇದಾಗ ಆನಂಚ ಪರಿಚಯ ಇಮೇರಿಗ್ಲ ಆಶ್ರಮದ പേര് കൊറേ പറഞ്ഞ ഇമ്പേര് എങ്കിൽ ആശ്രമം കൊടുത്തു ಅಂಚ ಪೇರ್ ತಲೆ ಕಡೆ ಹುಡುಕಿನಲ್ಲ ಬೇ ಈರ್ಲ ಮಸ್ತ್ ಕುಡ್ಕಿನಿಲ್ಲ ರಾವಿ ಅಯ್ಯೋ ಮಸ್ತ್ ಕ್ಯೂಟ್ ಅದು ಹ್ಯಾಂಡ್ಸಮ್ ಅದಲ್ಲ ಬಕ್ಕ ಆಶ್ರಮದಲ್ಲಿ ನೈಟ್ ಡ್ಯೂಟಿಯಾ ಹೌದು ಒಳ್ಳಿ ಬಜಾ ಬೇಕು ಬೇಡ ಒಳಗೆ ಉಂಟು ಈ ಪೊಂಡು ಎನ್ನ ಮಂಡ್ಯದ ಬೊಂಡುಂಡು ಕಲತ ಇಲ್ಲಪ್ಪ ಮಲೆನುಂಡತ್ತ ಬಾಜಿಲ್ ದೊಟ್ಟುಗೂ ಮುರಕ್ಕದ್ದು ನಮ್ಮೆ ಬಾಜಿಲ್ ದೊಟ್ಟು ಮೆರಕ್ಕ ತಿನ್ನಕ ಜಾಗೃತೆ ಮೇ ಐಟಿತ್ನ ಗುಗ್ಗುರ್ಲ ಬಾಯ್ದಲೇ ಬಾ ಇಟ್ಸ್ ಓಕೆ ಈರುಣತಿ ಆಶ್ರಮದ ಚಿಬಲಿ ಇದನ್ನು ಓಪನ್ ಮಾಡ್ತೀವಿ ಪೇರಿ ಬಾಕಿಲಿ ನಾನಂಜಿ ಕೊರ್ಲಿ ನನ್ನ ಈರೆ ನಾನಂಜಿ ಕೊರ್ಲಿ ಈರೆ ನಾನಂಜಿ ಕೊರ್ಲಿ ಕಣ್ಣು ಮುಚ್ಚಿನ ಕೊರ್ಲ ಕೊರ್ಲಿ ಅಭಯದ ಅಮೃತ ಕೊರುದು ಮನಾಯನ ಕಣ್ಣ ನೀರಿಡ ಜೋಡಿನ ಕೈತ ತಿಕ್ಕಿನ ನಿನ್ನ ಪಾದ ಕಳೆದಾಂತಿ ಪ್ರಶ್ನೆಗಳಿಲ್ಲ ನುಡಿ ಪುರುಸಾದ ಇಲ್ಲಡು ಪುಳ್ಳೆಲ್ಲ ರೆಡಿ ಪಾತ್ರ ಭಾಜನ ಜಕ್ಕೆಲ್ಲ ರೆಡಿ ಅವಂದೆ ಕೆಲಸ ಬರಂದ ರಟ್ಟು ದಿನಾಡು ಎಂಚೊಲ್ಲ ಅಂದು ತೂದು ಪೋಯಿ ವಕ್ತು ಸಾರಿ ಏಯ್ ಕೆಲಸ ರಜೆ ಪಾಡ್ನಾಗ ತೆರಿ ಪೋಡ್ ಬಂದು ಕಾಮನ್ ಸೆನ್ಸ್ ಜಡಕ್ಕೆ ಯಾನು ಪರುಣ್ ನಿತ್ತೆ ಆಂಡ ಆಯ್ಜಿ ಅದ ಮಲ್ಲೆತ್ತು ಎಲ್ಲ ಕಾಂಡೆ ಬೊಲ್ಪುಗು ಜಾಯಿನ್ ಅಲ್ಲ ಎಲ್ಲೇನಾ ಎಸ್ ಎಲ್ಲೇನೆ ಸಾರಿ ಸರ್ ಎಲ್ಲ ಆಪುಜಿ ಆಪುಜಿ ಏ ದಾಯ ಆಪುಜಿಂದು ಯಾನ್ ಕೇನುಜಿ ಅಂಡ ಎಲ್ಲೇ ಜಾಯಿನ್ ಆಯ್ತಂಡ ದಾದಾವ್ ಬಂದು ನೆತ್ತು
ಗೊತ್ತುಂಡು ಈಗ ನಾನು ಬೇರೆ ಡೆಪ್ಪ ರಾತೈತೆ ಏಯ್ ಅವಂಜಿ ಬೇಲೆದಾಗ್ಲ ದಣಿಕ್ಲೈತ್ನ ವ್ಯತ್ಯಾಸ ಬೇಲೆ ತೆಪ್ಪರೆ ಆತು ಸುಲಭಂಡ ಅವೇ ತೋ ಶ್ರೀಮಂತರಿ ನಮ್ಮ ಕಂಪನಿಗೆ ಕಾಸು ಮಾಡ್ತೇರಿ ದಯ ಗೊತ್ತುಂಡ ನಮ್ಮ ಬೇಲದ ಪುದಾಡು ಅಕ್ರಮದಂಡ ಅಕ್ರಮ ದಂಧೆನ ಎಸ್ ಅಕ್ರಮ ದಂಧೆ ಅದಕ್ಕೋಸ್ಕರನೇ 25 ಲಕ್ಷದ ತಂದೆ ಸಾರಿ ಸರ್ ಸಾರಿ ಅಕ್ರಮ ದಂಧೆಂಡ ಆ ಬೇಲೆ ಏನಾರ್ದು ಅವನ್ ಸರ್ ಆ ಬೇಲೆ ಏನಾರ್ದು ಅವಂದು ಇನ್ನಾರ್ದು ಆಯ್ತಿಲ್ಲ ಅಂಚನೆ ಬುಡ್ಪುನ ಅನ್ನಲ್ಲ ಯಾನತ್ತೆ ಸಾರಿ ಯಾನೊತ್ತಿ ಮರ್ಯಾದೆ ಪೊಣ್ಣು ಪ್ಲೀಸ್ ಈ ದಂಧೆಡು ಮಾನ ಮರ್ಯಾದೆಗೆ ಮರ್ಯಾದೆ ಬೇಲೆ ಸೇರ್ನಾಗ ಬೇಲೆ ಕೊರ್ಲೆ ಕಾಸು ಕೊರ್ಲೆ ಎಂದು ಎಣ್ಣ ಕಂಪನಿ ಬರ್ತದ್ರೆ ಏತ ಅಂದು ಸರ್ ಯಾನೇ ಬೈದ್ರಿ ಅವಾಗ ಎಣ್ಣ ಕಂಡು ಗ್ಲಾಮರ್ ಮಾಜುಂಡು ನಿನ್ನ ಮಿತ್ತು ಎಣ್ಣ ಕಂಪನಿ ಬರಂದಿತ್ತಿನ ಅಡ್ವರ್ಟೈಸ್ಮೆಂಟ್ ಕಮ್ಮಿ ಆಪುಂಡು ಅಡ್ವರ್ಟೈಸ್ಮೆಂಟ್ ಕಮ್ಮಿ ಆಂಡ ಎಂಕ್ ಮಸ್ತ್ ಲಾಸ್ ಎಂಕ್ ಲಾಸ್ ಆಂಡ ಅವನು ಎಂಚ ವಸೂಲ್ ಮನ್ಪಂದು ನೆಕ್ಲಾಕ ತೆರಿದಂಡು ಕೈ ಮುಗಿದ ಮುಕ್ತಿ ಕೊರ್ಲೆ ಸರ್ ಮುಕ್ತಿ ಕೊರ್ತೆ ಮುಕ್ತಿ ಯಾನ್ ಕೊರ್ನಂಚಿನ ಬೇಲೆನಿ ಒಂಜಿ ವರ್ಷದಲೈ ನಿನ್ನ ಯುಕ್ತಿ ಬುಕ್ಕ ಶಕ್ತಿನ ಸೇರ್ಸದೆ ಭಕ್ತಿಡ್ ಮಂತ್ ಕೊರ ಬೊಕ್ಕ ಯಾಣಿಕ್ ಕೊರ್ಪೆ ಬೇಲೆಡ್ದು ಮುಕ್ತಿ ಬೇಲೆ ಸರ್ ಅವು ಬೇಲೆ ಸರ್ ಪಲ್ಲೆ ಅವು ಡೆಲ್ಲಿನ ಸೇಟುನ ಬೇಲೆ ಸರ್ ಅವಜಿ ಬೇಲೆ ಮಾತ್ರ ಪಡುತ್ತಿ ತಮ್ಮಯ್ಯ ಏಯ್ ಆಪು ಜಂಡ ತೆತೊನ್ನ ಕಾಸುನು ಎಂಚ ಬಿಡಬೇಕ ಒಂಜತ್ತು ರಾಟತ್ತು 25 ಲಕ್ಷ ಕಾಸು ಕೊಡ್ತೆ ತುಂಬು ಬಿಡತ್ತು ಒಂದೇ ಯಾನಿಕ್ಕು ಕೊಡ್ತೆ ಆ ಸೇಟ್ನ ಐನಾತ್ತು ಬೇಗ ಬೇಲೆ ಮಂತು ಕೊಡ್ತಂದು ಬಾಸೆಲ್ಲ ಕೊಡ್ತೆ ಈ ಬೇಲೆಗೆ ಬರ್ಪ ಕಟ್ಟಿ ಬೇಲ ಕಟ್ಟಿ ಈ ಭೂಮಿಡಿ ಕಾತ್ರಿ ದಾಯ ಸೃಷ್ಟಿ ಬಂತು ದೇವರೇ ದಾಯ ಸೃಷ್ಟಿ ಬಂತು ಡಾರ್ಲಿಂಗ್ ಏ ಮಾಮು ಎನ್ನ ಬುಡದಿ ನೋಡು ಒಂದು ಸೆಲ್ಫಿ ದಪ್ಪಿಯಾ ಬುಡೆ ಏ ಸರ್ತಿ ಬಂತೆ ಎಂದು ಮೈ ಮುಟ್ಟೊಚ್ಚಿಂದು ಯಾ ನಿನ್ನ ಕಂಡಣಿ ಫುಲ್ ರೈಟ್ ಉಂಡು ತುಲೆ ನಾನೊಂದು ಸರ್ತಿ ಮೀನು ಎನ್ನ ಒಪ್ಪಿಗೆ ಎನ್ನ ಮೇಲೆ ಕೈ ಮೀನು ಪಾಡಾಡ್ದಂಡ ಯಾನು ಅಪ್ಪಗೆ ಅಪ್ಪಿಲ పోతు ಗುಲೆ ಜಾಗ್ರತೆ ಏರಮ್ಮ ಇಯರಿ ಆನಂದ ಈ ಮದ್ವೆ 20 ವರ್ಷ ಅಲ್ಲ ನಾನಲ್ಲ ಕಟ್ಟದ ಕಾರಣ ಪಾರ್ಪಾಡು ಸಾಕಿದೆ ಅವನು ಕಟ್ಟಾಗ ಕಾದರ ಬಿಡೋದೆ ಇಂದು ಕಾಡಿಡಿತ್ತಿನ ಕುದಿಕೆಗೊಂಡು ಓರಿಗೆ ಪಾಡ್ದ ಬಾರ್ನ ಕಡೆ ಕಿಯ್ಯಾಕಿ ನಡಾವು ಓ ಪೊತ್ತು ಕಾವಡ ಅಂಡನೆ ಉರುಳುಗೆ ಬುರ್ಜಿ ಬಂದೆ
ಇತ್ತಿದ ಮಾತ್ರ ಕೊನೆ ಬರಬತ್ತಲು ಪೂಜಾ ಪಡ್ಪ ಪೇರ್ಗು ಪಾಡ್ದು ಕೊರು ವಾ ಮಾಮು ಸೂಪರ್ ಐಡಿಯಾ ಕೊರಿಯ ಮಾಮು ಸೂಪರ್ ಐಡಿಯಾ ಕೊರಿಯ ಈ ರಾತ್ರಿ ಪೂಜನೆ ಈ ಕೈಟ್ ಹಾರ್ಮೋನಿಯಂ ಅಂತ ಮಸ್ತ್ ಇಷ್ಟ ಸಣ್ಮುಖ ಹಾರ್ಮೋನಿ ಗೊತ್ತಿಪ್ಪಿಲ್ಲಕ ಅಲ್ಲಿಂದ ತಿಂಜ ಮೊದಲೇ ಬೇಕಾಯ್ತು ಗ್ಯಾರಂಟಿ ಲವ್ ಮಾಡ್ಕೊಳ್ಳ ಪದ ಚೇಂಜ್ ಪರ ಮಗ ದಲಪು ಸಣ್ಮುಖೆ ಭಿಕ್ಷಿಗತ್ತು ಅತ್ತಿ ಒಂದು ದಾದ ಮಾರೆ ನಿನ್ನ ಪೊಸಾಯಸ ಒಂದು ಉಮರಾಣಿ ಬತ್ತಲತ್ತ ಆಲೆಗ ಹಾರ್ಮೋನಿ ಬಂದ ಮಸ್ತ್ ಇಷ್ಟ
ಎಂಕದು ಮಸ್ತ್ ಇಷ್ಟ ಅಂಡ್ ಅವು ಏರು ಪದ ಪಂಡಿನಿ ಭಿಕ್ಷುಗೆ ಹೆಚ್ಚಿನ ಭಿಕ್ಷುಕೆ ಆರೆಂತುವರೆ ಮಲ್ಲ ಇಂಜಿನಿಯರ್ ಲೆಕ್ಕುಲ್ಲಿರು ಭಿಕ್ಷುಕೆ ಅಂತ ಅನ್ಪಾರಿ ಆಯೇ ಮಗನೇ ಕಥ ಬಿದ್ದಿದ್ದು ಅಲ್ಲಿ ಪೆತ್ತೆ ನಾಟೋ ಒಂದಿಗೆ ಬರ್ತದೆ ಏರು ಆರ್ನ ಪುದಾರ ಇಂಚ ಗನ್ನ ಪುದಾರ್ ಕೋಸ ಪುದಾರ್ ಬಂಕತ್ತ ಮರಾಠ ಕೊಯ್ಲಿ ಮರಾಠ ಕೊಯ್ಲಿಯ ಅಂಚ ಪಂಡ ವಿರಾಟ್ ಕೊಯ್ಲಿನ ಮೆಜ್ಜೆ ವಿರಾಟ್ ಕೊಯ್ಲಿ ಮೆಗೆ ಮರಾಠ ಕೊಯ್ಲಿ ನಿಕ್ಲಿಗೆ ವಿಷಯ ಗೊತ್ತುಂಡ ನಿಕ್ಕಲು ಎಲ್ಲೇ ಪುರಗ ತೂತೋಡು ತಾದೆ ಮುದ್ದನೆ ಮುದ್ದೆ ನತ್ತಿ ನಮ್ಮೆ ಕೊಗ್ಗಣ್ಣೆ ಮುದ್ದಲ್ಲತ್ತು ಕೊಗ್ಗಲ್ಲತ್ತು ಯಾನ್ ಎಲ್ಲೇ ಪುರಗುಣತಿ ಎನ್ನ ಉರುಂಟು ಮೋನೆ ಅದು ಬಾರಿ ಶೋಕಿತ್ತ ಗೊತ್ತುಂಡೆ ಯಾನು ನಿಕ್ಲಿ ನಾನು ಎಲ್ಲೇ ಪುರಗ ತೂತು ಜರತ ಆರ್ ನಮ್ಮ ಮೋನೆ ಭಯಂಕರ ಉಂಟಿತ್ತು ನಿನಗೆ ನಿನ್ನ ಪೆತ್ತದ ಮೋನೆ ಅವ್ ಮಾಡುವೆ ನಮ್ಮೆ ಓಬಮ್ಮ ಅಲ್ಲ ಮೋನೆ ಎಂಚಿನ ಉರುಟಿಪ್ಪನ ಎನ್ನ ಗಮನಿ ಬೆತ್ತದ ಮೋನೆ ಎಷ್ಟು ಸೋಕು ಅಜ್ಜಿ ಇತ್ತೆ ರಮಣಿ ಇದು ಪುದರ್ ಪನ್ಪರ್ ಈಗ ದಾದರ ಕನ್ಫ್ಯೂಸ್ ಆವನುಂಡು ರಮಣಿ ಪಂಡೇರಿ ನ ಬುಡೈತಿಯ ಅತ್ತತ್ತು ಅವು ಎನ್ನ ಪೆತ್ತದ ಬುದಾರಿ ಗಮನಿ ಇದು ಬೆತ್ತದ ಪುದರ್ ಇದು ಎರಡು ಏತು ಬೆತ್ತಲುಂಡು ಎಂಡೋ ಒಂಜಿ 25 ಬೆತ್ತಲು ಮೈ ಗಾಡ್ ಇದು 25 ಬೆತ್ತಲ ಬರಿಯು ನಾವೇನಾ ಇದು 25 ಬೆತ್ತಲ ಬರಿಯು ನಾವೇನಾ ಅಂದ್ರೆ 25 ಬೆತ್ತ ಬೋರಿಪುಣ ವತ್ತು ಬೋರಿಪುಣ ಒಂಜಿ ಬೊಕ್ಕ ಓರಿನ 24 ಬೋರಿ ಬೋರಿ ಯಾವುದಯ್ಯ ಈ ಬೋರಿ ಯಾವುದಯ್ಯ ದಾರಿ ಯಾವುದಯ್ಯ ಒಟ್ಟುಂಟಕ್ಕೆ ದಾರಿ ಯಾವುದಯ್ಯ ದಾದ ಗೊತ್ತುಂಡೆ ಎಂಕ ಹಾರ್ಮೋನಿ ಪಂಡ ಮಸ್ತ್ ಇಷ್ಟ ಯಾನ ಶಾಲೆ ಪೋಂದಿ ಪ್ರಗುಣತೆ ಶಿವರ ಮಾಸ್ಟರ್ ಇರತ್ತ ಆರೇನನ್ನು ಒತ್ತೂದು ಕಲ್ಪ ಆರು ದಾದ ಯಾನಲ ಅಂಜನ ಒತ್ತು ಸತ್ಯ ಅವು ಮತ್ತು ಬಿಡಿ ಇರೇಗ ಅರ್ಜುನ್ ಜನ್ನೆ ಗೊತ್ತುಂಡ ಅವೇ ನಮ್ಮ ಜನ್ನೆ ಒಂದು ತಾರಾದೇಪುನ ಜನ್ನೆ ನಿಖಿಲ್ ಚೂರು ಅನ್ಎಜುಕೇಟೆಡ್ ಅವ ತಾರಾದೀಪ್ನ ರತ್ತಿ ಆ ಟಿವಿನ ಮತ್ತೆ ಪದ್ಯ ಪಂಪಿರತ್ತ ಅರ್ಜುನ್ ಜನ್ನಿ ಅಂದ್ ಆರ್ಡಾನೆ ಸಂಗೀತ ಕಲ್ಪರ ಪೋದಿತ್ತೆ ನಿಕ್ಕ ಮರಲ ಆತ ದೂರ ಹೋಗ್ಬಿನಿ ಸಂಗೀತ ಕಲ್ಪರಂದೆ ಮುಲ್ಪ ಉಂಡೇಜ್ಜೇನೈತೆ ಇದರಿಗೆ ಸಂಗೀತ ಬರ್ಪುಂಡ ಸಂಗೀತ ಕಲ್ಪಡು ನಮಗೆ ಕಲ್ಪಂಬೆ ಅರ್ಜುನ್ ಜನ್ಯಗೆ ಸಂಗೀತ ಕಲ್ಪನೇರು ಏನಂತ ಕನ್ನಡದ ಅಂಶ ಏರೇರು ತಮಿಳ್ದ ರೆಹಮಾನ್ ಇದ್ದೀರ ಏರು ರೆಹಮಾನ್ ಏರು ರೆಹಮಾನ್ ಓ ಸೈತು ಬೋತಿನಯ ಅವು ಏರೇರು ಹತ್ತುಂಬೆ ಅವು ಏರ್ ರೆಹಮಾನ್ ಆರೆಗೆ ಕಲ್ಪನೆ ಏರು ಏನತ್ತ ಬಿಡು ಕನ್ನಡದ ಅಂಶ ಲೇಖಕ ಮೈಕ್ ಪತ್ತದ ಕಲ್ಪನೆ ಏರು ಏನತ್ತ ಉಕ್ಕ ಕುಸಲಂಬೆ ಇಲ್ಲದ ನಾಯಿ ನಾಲ್ಕು ಇನ್ನು ದೀತಿಂಡು ಐಕ ಕಾರಣ ಏರುಂಬೆ ಏರು ಇಂಬೆತ್ತಂಬೆ ಒಕ್ಕ ಕುಸಲ ಪುರಾಣಿ ಕೇರಳದ ಶಕಿಲ ಗೊಂಜಾಂಡತ್ತ ಐಕ ಕಾರಣ ಏರು ಉಂಬೆತ್ತ ಅಲ್ಲಿಗೆ ಬಾಲೆ ಬಾಲತ್ತು ಬೇಲೆ ಅವು ಎನ್ನ ಪುದಾರ ಪಂಡದು ಪಿಚ್ಚಾಡು ಬೇಲೆ ತಿಕ್ಕನ ಗ್ಯಾಲೆ ಇತ್ತೆ ಈರ್ನ ಪುದರ್ ಪಂಡಿತ ಪಿಚ್ಚರ್ ಬೇರೆ ದಿಕ್ಕಿನ ಈರು ತುವರ ಮಲ್ಲ ಗುಜ್ಜದ ಬೋಳಿದೆಲ್ಲ ಕುಲ್ಲಾರ ಆಂಡಲಿನ ಟ್ಯಾಲೆಂಟ್ ಮಾತ್ರ ಮೆಚ್ಚಿ ಅವಂದು ಈರ್ನ ಪುದಾರ ಪಂತ ನೆಜ್ಜಿ ಈರ್ನ ಪುದಾರ ಪಂತ ನೆಚ್ಚಿ ಅವ್ವಿ ಈರೆಗೆ ಚೂರು ಮರಪ್ಪನ ಸೀಕೊಂಡು ಮುರಾಜಿಯವರ ಬನ್ನಾಗ ಬನ್ನಿ ಏನ ಪುದರ್ ಕಾಮಾಲಿ ಇಂದು ದಿಂಜಾದ ಇದು ಪುದರ ಪನ್ನೋಡ ನದಿ ಒಲ್ಪ ದಿಂಜಾದ ದಾದವಿಯೇ ಕಂಬೋಲಿ ನಮ್ಮೆ ಸಂಗೀತ ಕಲ್ಪೊಮ್ಮೆ ಪಾತ್ರ ಕೇಳೋಡ್ಚಿ ಸಂಗೀತ ಕಲ್ಪಬೆ ಶುರುಕು ಶ್ರುತಿ ಪತ್ತು ದಾದ ಅಂಚಿಂಚಿತು ಒಂದುಲ್ಲ ಅತೀರಿ ಶ್ರುತಿನಿ ಪತ್ತೋಡು ಪಂಡರತ ಓವಣ್ಣ ಡೆಂಗಿದ ಕುಂದನ ಅಂತೂಪಿನ ಒರಿಜಿನಲ್ ಶ್ರುತಿ ಒತ್ತಡ ಯಾನ ಉಡುಪೆ ಸಂಗೀತದ ಶ್ರುತಿ ಇದೆ ಸಂಗೀತದ ಶ್ರುತಿ ಓ ಸಂಗೀತದ ಶ್ರುತಿ ಅವೇನ್ ಪತ್ತೋಡು ಕಲ್ಪನೆ ಒತ್ತು ಶುರುಕು ತಪ್ಪುದೈನು ಒತ್ತು ಮೆಲ್ಲ ಒತ್ತು ನಿಕೋಲ ಪೋರಗುಂಡ ಇಜ್ಜಿ ದಾಯಿಗೆ ಬುಗ ಆನಾಮನೆ ಒತ್ತೊಂದುಲ್ಲ ಮಾರಾಯಿ ಶುರುಕು ತಪ್ಪುದ ಒತ್ತೋಡು ಗೊತ್ತ ಬೊಲ್ದುದ ಒತ್ತೋಡು ಅವಾಗ ಮೆಲ್ಲ ರಾಗ ಪಿತಾಡು ಸುರುಕು ಕಪ್ಪುದ ಒತ್ತುವೆ ಒತ್ತೋಡ ಆಯ್ತಾ ಬೊಲ್ದು ಒತ್ತಲೆ ಅವಾಗ ಮೆಲ್ಲ ಲಕ್ಕರ ಸುರ ರಾಗ
ತೋಲ ತಪನ್ ಪೆ ಬದಾಮ್ ಬದಾಮ್ ಎನ್ನ ಕಚ್ಚಾ ಬದಾಮ್ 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 ಎನ್ನ ಕಚ್ಚಾ ಬದಾಮ್ ಕಾಚಾ ಬದಾಮ್ ಸಿ ಅವು ಬರ್ಚಿ ಆಗ್ಯಾರಲ್ಲ ಕಮ್ಮಿ ದರಡ್ ಕಾಚ ಸಿ ಅವು ಬರ್ಚಿ ಚಿನ್ನ ಕಾಚ ಬಾದಾಮ ಅವ ಪುರ ಬರ್ಚಿ ಅವರೆ ಪಾಲಿಗೆ ಪಾಡ್ರ ಬಂಗಾಪುಂಡು ಸಿ ಪನರ ಬಂಗಾಪುಂಡು ಅವಿಗೆ ಪನರ ಬಂಗಾಪುಂಡು ಬೇತದಾದಲ್ಲಿ ಬೇತ ಬೇತನಾ ಬೇತೆ ಎದ್ದೋಡಿರಾಗ ಓ ಬರ್ಪೇನೆ ಅವ್ ರಾಗದ ಕುದಾರದೆ ಇದು ಅಂಚನುಂಡ ರಾಗದ ಕುದಾರ ಎದ್ದೋಡಿರಾಗ ಎದ್ದೋಡಿರಾಗ ಇದ್ದದಲೆ ಈ ಬಿಂಕ್ ಬುಡ್ಡು ಬುಡ್ಡು ಶಬ್ದಾಂಡ ಮಲ್ಲೆಜ್ಜಿ ಬುಡ್ಡು ಬುಡ್ಡು ಶಬ್ದಾಂಡ ಮಲ್ಲೆಜ್ಜಿ ಕುಡರೆ ಮಲ್ಪ ಈ ಬಿಂಕ್ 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 ಜಗಿ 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 ಅವಾಯ್ದ ನಂಜ ಸಾರಿ ಬಿಂಕ್ ಕೊಡು ಬಿಂಕ್ ಈ ಬಿಂಕ್ ಬಿಂಕ್ ಸಾರಿ ಬಿಂಕ್ ಕೊಡು ಶಿ ಬರ್ಲಿ ಬತ್ತನಾತ ಬರಾಡು ಬಿಂಕ್ ಆರಿಕ್ ಬಿಂಕ್ ನಿ ಬುಡ್ಪುಜಿರು ತೂಲಿ ಓ ಮಾರಿ ಏನ್ ದಾಯಿಗಿಂತ ಸೈಪ ಮಾರೆ ಈ ದಾಲ ಮಣಿಕೊಡ್ತಿ ಈ ಎನ್ನ ಮೋನೆ ತೂದು ಸರಿ ಬಿಂಕ್ ಅಣ್ಣ ಮೋನೆಗೆ ಬಿಂಕ್ ಬಲೊಂಡತ ಪ್ರೀಟ್ ಬರು ಕಟೊಂಡ್ರ ಬಲ್ಲಿ ಅಣ್ಣ ವೈಟ್ ಬರಡು ಪ್ರೀಟ್ ಬರುಡು ಕಟೊಂಡ್ರ ಬಲ್ಲಿ ಬರ್ತೀನಿ ಅವು ಸ್ವರ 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 ಪ್ರೀಟ್ ಬರಡು ಕಾಟನರ ಬಲ್ಲಿ ಸ್ವರ ಫ್ರೀಟ್ ಬರಡು ಕಾಟನರ ಬಲ್ಲಿ ಮುಳ್ತುರ್ದು ಬರುಡು ಇಂಚ ಇತ್ತೆ ಮುಲ್ಪರ್ದು ಕೊನತ ಪನ್ಪೆ ತುಲೆ ಸ್ವರ ಪ್ರೀಟ್ ಬರಡು ಕಾಟನರ ಬಲ್ಲಿ ಕಾಟೊಂಡ ನಾದುಂಡು ಇತ್ತೆ ಕೂಡ ಪನ್ಪೆ ತುಲೆ ಈ ಬಿಂಕ್ ಬಡು ಬಡು ಅವು ಬಡಿ ಇದಿರಿ ಹಿಂದಿನ ತುಳುಟು ಪಲ್ಲಿಗೆ ಹಿಂದಿನ ಸುರುಟು ಹಿಂದಿ ಪದ್ಯರು ತುಳುಟು ಪನ್ನಡಕ್ಕಿರಿ ಕರೆಕ್ಟ್ ಮೀ ದಾಂಡ ಕರೆಕ್ಟ್ ಮೀ ದಾಂಡ ಮುಗಿಚಿನ ಆಂಡ ಕರೆಕ್ಟ್ ಮೀ ದಾಂಡ ಕರೆಕ್ಟ್ ಮೀ ದಾಂಡ ಬರ್ಪುನ ಆಂಡ ನಾನು ಮೇಲಿಗೆ ಕೈ ಬಾಡ್ರ ಬರ್ಪುಂಡು ಅಡ್ಡಾಡಿಕ್ಕಿಲ್ಲ ಬರೋ ನಿಜ ಐಕೋಲ ಹೀಟ್ ಅದಿಪ್ಪುಡು ವಿಷಯದ ಅದು ಗೊತ್ತುನಿ ಕೋಡೆ ರಿಕ್ಷಾದ ವಿಶ್ವ ನಿಲ್ಲಡನು ಭೂತಗು ಬೋತುನಿ ಅಲ್ಲಿ ಹೆಚ್ಚಿನ ಊರ್ದ ಕೋರಿಕೆ ಅವಿನ ತಿಂಡೆ ಕೂಡತಿ ಫುಲ್ ಹೀಟ್ ಅಂದ ಶೇಕ್ ದಾದ ಮಲ್ಪುಳ್ಮೆ ಅಂತ ಸುಲಭದ ಪದ ಬಂಡ್ರ ಉಂಡ ಸುಲಭದ ನಾಲೊಂದು ಪಲ್ಲೆಂಗೆ ಹೇಳದ ದೂರ ಅವು ಬಂದೆ ಹೋದೆಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ ನೀ ಹೇಳದೆ ಹೋದೆ ಸೀರೆಯ ರೇಟನ್ನು ಕೇಳಲು ಬಂದಾಗ ಅವಲ್ಲ ಪುಡ ಅವು ಎಂಚಿನಗೆ ಆರು ಪನ್ಮೆಂಗೆ ಗೊತ್ತುನ ನೀ ಹೇಳದೆ ಹೋದೆ ಎಂಚಿನ ಹೇಳುನ ನೀ ಹೇಳದೆ ಹೋದೆ ಒಂದು ಆಪುಜಿ ಬೇ ದಾದ ಅನ್ಪುಡಬೆ ಈತ ದಿಕ್ಕುನೆಲ್ಲ ಬರ್ಪುಜಿ ಬಂಡ ಒಂದಕ್ಕೆ ಅರ್ಥ ಉಂಡ ಮಲ್ಲೆ ಹೀಟ್ ಆತ ನಾನು ಡೌಟ್ ಹೆಂಗೆ ಅವ್ಯನ್ ಪಂಡೇತ ಕೋಡಿ ಕೋರಿ ಕಾಸ್ಪಿಟಲ್ ಫುಲ್ ಹೀಟ್ ಆಗ್ತದೆ ಸರಿ ಅವೇನು ಬಂದನ ಅಂತ ನನ್ನ ಅಂಜಿನ ನಾನೊಂದು ನಿಂಗೆ ಕಲ್ಪೋಡು ಯಾ ಬರ್ಪೆ ಬಾಯ್ ಮಾತಿರಿಗ್ಲ ಬಾಯ್ जल्दी से बुलाओ पूरा पैसा 25 लाख दिया पूजा पूजा ಸರ್ ಯಾನ್ ಮೂಲೆಲ್ ಕರೆಕ್ಟ್ ಈ ಮೂಲುಳ್ಳಂದೆ ಯಾನಿಡೆ ಬತ್ತನೆ ಸರ್ ಯಾನಿರು ತುಂಬೆ ಪಣಿತೈತಿ ಇದಕ್ಕೆ ಮರುಚಿ ಒಂದಿನ ಇಲ್ಲು ಬಂದು ಏಯ್ ನಾಟಕ ಕೊಬ್ಬರ್ಚಿ ಒಂಜತ್ತು ರಡ್ಡತ್ತು 25 ಲಕ್ಷ ಕೊಡ್ತೇನೆ ಏಪ ಬೇಲೆ ಶುರು ಬೆರಿ ಬುಡ್ದು ಕಾಟೊಂದು अपना किरानी
आ जाओ मेरे साथ आ जाओ और बहुत पैसा देता है ಏಯ್ ನಾನು ಬೇಳೆ ಹೊರ ಮಂತ್ ಕೊರು ಯಾನ್ ಈ ಬೇಲೆ ಆಪಿಯಿಂದ ನೀಡಿ ತುಂಬೆ ಪಂತ ಐತೆ ಸರ್. ಮುಂದಿನ ಮರದ ಪ್ರಶ್ನೆ ಸರ್, ಮುಂದಿನ ಮರದ ಪ್ರಶ್ನೆ. ಏಯ್ ಮರ್ಯಾದೆ ನೀನ ಕಾಸ್ತೆ ತನ್ನಗ ನಿಕ್ ಮರ್ಯಾದೆ ಇದ್ದಾನ ಕಾಸ್ ಕೊರ್ಲಿ ಬೇಳೆ ಕೊರ್ಲಿ ಓ ಬೇಳೆ ಕೊಡಲ್ಲ ಯಾನ್ ಮನ್ಪೆ ಬಂದದು ನೆನಪುಂಡ ತೈ ಬಂದ್ರ ಬಂದಿದ್ದೆ ಸರ್. ಆನ ಆ ಪಾತ್ರದ ಅರ್ಥ ಯಾ ನಿಯತ್ರಿ ಮಲ್ಪೆ ಬಂದು ಇಂಚಿತ ಬೇಲೆ ಹತ್ತಿ. ಏಯ್ ಎನ್ನ ಕಂಪೌಂಡ್ ನಿಯತ್ತು ಬಂಡ ಅಂದ್ವೆ ಗೊತ್ತಾಂಡ ಪೂಜಾ ಒಂದೊಂದು ಬಂಡ ಒಂದಿ ತಾವರೆ ಪೂ ಇತ್ತು ಲೆಕ್ಕ. ತಾವರೆ ಪೂ ಬಂಡ ನಂಗೆ ಮಸ್ತ್ ಇಷ್ಟ. ಆ ತಾವರೆ ಪೂ ವಾಕ್ಯ ಸಾಡಿತ್ತಲ್ಲ ಯಾನ್ ಎಪ್ಪೆರ ರೆಡಿ. ಕೆಸರ್ಗೆ ಜಪ್ಪೆರ ತುಂಬು ಒಂಜಿ ಚೂರು ಆಲೋಚನೆ ಮಲ್ತೊಲ್ಲೆ ಬಿಸಿರಿ ಏರ್ದು ಕೆಸರು ದೊಟ್ಟು ಕಸರದ ಗೊಬ್ಬರ ದಂಡ ಕೆಸರು ಕುಸಿರಾದ ಪವರ್ ಜಾಗ್ರತೆ. ಈ ಪಾತ್ರ ನಿನ್ನ ಬಾಯಿಡು ಬರ್ಪಲೆಕ್ಕ ಆ ಬರತ್ತಿನಾರೆ ಗೊಂಜಿ ನಿಜ. ಈ ನೀಲಕಂಠಂಜಿ ವಿಚಿತ್ರ ಜೀವಿ. ಭೂಮಿಟ್ಲಾ ಬದುಕುವೆ, ನೀರಿಟ್ಲಾ ಬದುಕುವೆ, ಕೆಸರಿಟ್ಲಾ ಬದುಕುವೆ. ಯಾನು ಮರ್ಯಾದೆ ಪೊಣ್ಣು ಯಾನು ಪ್ರಾಣನ ಬಿಡುವೆ ಆನ ಮಾನನು ಖಂಡಿತ ಬಿಡುವೆ. ದಾಯಿ ಸರಿ ದಾಯಿ ಬಡವರ ಪುಣ್ಯ ಬದುಕಿದ ಬಿತ್ತು ತಾಯಿ ಇಂಚ ಗೊಬ್ಬೋದಿಲ್ಲ ರೀ. ಬಡವರ ಪುಣ್ಯ ಗುಂಜಿ ಬಿಲೇನ ಇಚ್ಛೆ ಸರ್. ಇಲ್ಲಿ ಎತ್ತಿನ ಹೇಳ್ತಾರನೆ ನೆಕ್ಕೆ ಎನ್ನ ಕಂಪಿಂಡ್ ಬೇಲೆ ಕೊಡ್ತಾನೆ. ಈ ಸಮಾಜಡು ಮಾತಾ ಜನಕ್ಲು ಒಂಜಿ ಪೊಣ್ಣಗ ಬಿಲೆ ಕೊರಿಯರ್ನ ಈ ಕಂಟೆ ಬಿಲೆ ಕೊರ್ಪೆ. स्पेशलिटी ऑफ नीलकंठ. मेरा काम करो और बहुत पैसा देता है. ಹೊರಾನ ಬೇಲೆ ಮಂತ್ ಕೊರು ಕೋಟಿ ಗಂಟೆ ಕಾಸಿತ್ತನೇ. ಏನೋ ಬದುಕಿಡು ಕೊಬ್ಬೊಚ್ಚಿ ಮಿಗಿಲಿಗೆ ದಮ್ಮಯ ಮಿಗಿಲ ಬೋಡೆ ಕಾರು ಪತ್ತು ಏನಾದ್ರು ಪುಟ್ಟ ಏಯ್ ಈ ಬುಲ್ಪುಡ ಐತೆಗೆ ಹೊರಾನ ಬೇಲೆ ಮಂತ್ ಕೊರು ನಿನ್ನ ನಡೆಗೆ ಬಿಡ್ಪೆ ಹೋ. ಮಿಂಕಿತಾಲ ಮಲ್ಕೊಚ್ಚಿ तू कौन है? ये बुढ़िया क्या है बुढ़िया? कई बुढ़िया ಮಾಮಿ ಈ ವಿಷಯ ಇರಾಗಿ ಬೋಚಿ ನೀರು ಉಲಾಯ್ ಪೋಲೆ ಎಂದು ಉಲಾಯ್ ಪೋಲೆ ಬಂದರೆ ಏರ್ದೆ ಒಂದು ಎಣ್ಣೆ ಇಲ್ಲ ಏರ್ದ ಪಣ ಮತ್ತು ಉಂದಿಯರ್ ನಸರಾಣಿಲು ಕಂಟೆ ನೀಲಕಂಠೆ ಪೂಜಾ ಬೇಲೆ ಮಂತ್ರ ಕಂಪಿಂಡ ದನಿ ಸಮಾಜ ಸೇವಕರ ನಿಖಿಲ ಸಮಾಜದ ಸೇವೆ ತಂಡ ನಿಖಿಲ ಸಮಾಜೋಡೆ ದಿವೊಳ್ಳೆ ಒಳ್ತದ ಎಂಕಲ್ನ ಕುಟುಂಬ ಹೋಗಾನ ಹೊಡ್ಚಿ ಉಳು ನನ್ನ ಮಿತ್ತಗ ಬರೋಡ್ಚಿ ಪೋಲೆ ಅಮ್ಮ ಯಾನ್ ಇಡೆ ಬರಿಯರ ಬಳ್ಳಿತ್ತಂಡು ಛೆ ತಾನೆ ಮನ್ಪ್ಲಮಲ್ಲಿ ಇಡೆ ಮುಟ್ಟ ಬರ್ಪ್ಲೇಕ ಮಂತನೆ ಈ ಬಾಡಿಗೆ ದಮ್ಮ ಪೂಜಮ್ಮ ಪೂಜಿಸಲೆಂದೆ ಹೂಗಳ ತಂದೆ ಕೂಸನು ಕೊಟ್ಟು ಸಾಕರಿಸು ಮುಂದೆ. ಮರಾಠಿ ತರ ಕಾಕೆಲ್ಲ ಬೈತೀನಿ ಇನ್ನ ರಾಗೋಗು ಎಂಕವು ಇಷ್ಟ ಆಗ್ತಿ ಎಂಕ ಮೆಲೋಡಿ ಸಾಂಗ್ ಕೊಂಡ ಮಸ್ತ್ ಇಷ್ಟ. ಮೆಲೋಡಿ ಎನ್ನ ಮಗೆ ಮಲ್ಲ ರೌಡಿ ಇಡೀ ಪತ್ತಂಡ ನಿಕ್ಲಾಪರ್ ಪೊಡಿ ಅಂತ ಕಳ್ಳ ರೌಡಿಯ ಈ ನಮಗೆ ತಾಜ ಬೇಲೆ ಮಂತಂದಿಲ್ಲ
ತಾಲಜ್ಜಿ ತಾಲಜ್ಜ ನಾದಮ್ಮ ಈ ಸಮಾಜಡು ಆನಾದ ಪುಟ್ಟಿ ಬುಕ್ಕ ಒಂದು ಬೇಲೆಜ್ಜಿನಂಡ ಈ ಜನಕ್ಲು ಕಾದ ಕಜ ಅವಂದು ಈನ ಮಗಕ್ಕೆ ಬೇಲೆಜ್ಜಿನಂಡ ಪೂಜಾನು ಈರೈನು ಏ ತಾಂಕ್ವೇರು ಏಯ್ ಅಧಿಕ ಪ್ರಸಂಗ ಬೊಚ್ಚು ಎಕ್ಕಾಡ್ నుంచి ಪಡಂದ್ರ ಮರ್ಯಾದೆ ಪೋಪನೆ ಕೂಡ ಏಯ್ వచ్చిది నిన్నెల్లడే పోదుకే నిర్వహించాను సాగు బయట పూజల పనులే బేలబుడు వచ్చి పండుదు బేలబుడుందండ ఎంక మస్తు లాసాపుండు ఎంకు లాసాండుదండ అవని ఎంచ వస్తువు నడుపుండు ఆడకి తెలియదుండు పల్లె కాంతే నీల కంటే मेरा काम करो और पैसा बहुत देता है ಅಂದದೆ ಆಡ ನಿಕ್ಕದಾದ ಸಂಬಂಧದೆ ಆಗ ನಿಕ್ಕದಾದ ಬೇಲೆ ಅವಳ ಓಣಗ ಏನ ಬೇಲೆ ಮತ್ತು ಕೊರ್ಪೆ ಕಾಸು ಕೊರ್ಪೆ ಬಂದಾಗ ಅವಳ ನಿನ್ನ ಕೈ ಪೂಜಿದು ಅವು ఆయన ಬಾಲೆ ಬಾಳೆ ಬಾಲೆ ಬಾಲೆ ಅವು ఆయన ಬೇಲೆ ಬೇಲೆ ಬನ್ನಿ ಬೇಲೆ ಬಾಳೆ ಬೆಬ್ಬೆ ಬೆಬ್ಬೆ ಬೆ ಅಯ್ಯ ನಿನ್ನ ಸೊರ ಹೋತು ದಾನಿದೆ ಪಂಪನ ಅತ್ತು ಜಾರಮಂಡಲತ್ತು ಪನುಡ ಗದೆ ಪಂಪನ ಜಾರಮಂಡಲತ್ತು ಪನುಡ ಜಾರಮಂಡಲ ಪಲ್ಲಿ ಆದ್ರೆ ಅಮ್ಮಡ ಪಲ್ಲಿ ಹೆಂಗಿದಲ್ಲ ಬೋಡಿಗೆ ಬುಜ್ಜಿ ಓ ಸೊರ್ಕುದ ಸಿರಿಗಿ ಒಗ್ಗದ ಕುದುರೆ ಎಂಕೆ ಪೇರೆ ತಿರ್ಗಾವತ್ತ ಹಾ ಇಂದ ಇನಿ ಐ ಕೈ ಪೂಜಿದ ಪಂಡೆ ಎಲ್ಲ ನಿನ್ನ ಸೊಂಟ ಪೂಜಿದ ಪಂಪೆ ಇಂದ ನಿನ್ನ ಜಯರಾಮಡ ಪಂಡಿದು ನಿನ್ನ ಸೊಂಟ ಪತ್ತದು ಕೋಡಿಗೆ ಪಾಡ್ಜಿ ಎಣ್ಣ ಪುದರ್ ಸುಮತಿ ಸರ್ ಮುಂದಿನ ಆಫೀಸ್ ಹತ್ತು ಸರ್ ಮುಂದಿನ ಇಲ್ಲ ಅಮ್ಮ ಕೊರಿಯಾ ಮಾತಲ್ಲಿ ಮಳ್ಳ ಮಾಡ್ತಿ ವರ್ಷಾತು ಹಿಂಗಾರ್ತಿ ಸಿಗವಲ್ಲಿ ಕೈಗೆ ಸಣ್ಣೈತಿ ನಡಿಗೆ ಕಣ್ಣು ಕೇಟಿ ನಿನ್ನ ಗುಂಗ ಏನೇಟಿ ಮನ್ಸು ಮಂದ್ಯ ಆಗೇಟಿ ನನ್ನ ತಾಲಿಯ ಚುಟು ಚುಟು ಎಲ್ಲಿ
ಡ್ಯಾನ್ಸ್ ಮಲ್ಪರು ಸೋಕು ಡ್ಯಾನ್ಸ್ ಎಂಕಿ ದಾದ ಗೊತ್ತುಂಡಿ ಎಂಕಿ ಡ್ಯಾನ್ಸ್ ಅಂಡ್ ಆತ ಸ್ಟೇಜ್ ಎಂಕಿ ಆಟ ಮಾತುಂಡತಿ ಎಂಕ ಆಟ ಮಾತು ಬಾರಿ ಇಷ್ಟ ಪೌರಾಣಿ ಕಾಟುಂಡತಿ ಎಂಕ ಬಾರಿ ಇಷ್ಟ ಆಟ ಆಟ ಮಸ್ತ್ ಇಷ್ಟನಾ ಯಾನತೆ ಆಟ ಮುಲ್ಪ ಕಲ್ಪವೆ ಆಟ ಕಲ್ಪವರ ಇತ್ತೀರಿಂಕ ಓ ಆಟ ಕಲ್ಪವರ ವಾಲಿ ವದೆ ಅವು ಬುಡ್ಚಿ ಇಡ್ಲಿ ಉಡೆ ಮತ್ತೆ ಎಂಕ ಬುಡ್ಚಿ ಅವು ಬೇತೆ ಆಟ ಕಲ್ಪಲೆ ಅಲ್ಲಿ ತಿಳ್ಪುಣವೆ ಅವ ಆಟದ ಪುದರಿಯ ವಾಲಿ ವದೆ ಆಟದ ಪುದರಿ ಯಾನಿತೆ ವಾಲಿ ತುಲ ವಾಲು ನೀರು ಯಾನ ವಾಲಿ ಅತ್ತ ಅಂಚ ಈರ್ ನಂಚಿ ವಾಲಿ ಪೂಜೆ ಪೆರಡೇನು ಬೆರ್ರಿ ಮುಟ್ಲೇಕೊನೆ ಓ ಮರ್ಲಾ ಪೆರಡ್ ಹತ್ತನೆ ತುಲಾ ಇತ್ತು ಮಣ್ಣಿನ ಬುಡದಿ ಈತೆ ವಾಲಿ ಹೆಚ್ಚಿನ ಬುಡಜಿ ಆಟೋಡು ಈತೆ ಸುಗ್ರಿವೆ ಯಾನ ವಾಲಿ ಮಕ್ಕಳು ರಾಡಿ ಜನ ಸೈನಿಕರು ದೀಪಾಡು ಇತ್ತೆ ನಿನ್ನ ಬುಡದಿನ ಸುವಾಲಿ ಕೋಟೆದಲ್ಲ ಇದು ದಿಪ್ಪಿ ಕೋಟೆದಲ್ಲ ಇದಾಗಿ ದಿಪ್ಪಿನಿ ಕೋಟೆದಲ್ಲ ದಾಯಿ ದಿಪ್ಪಿನಿ ಪಿದಾಯ್ತೀವಿ ನಾವು ತೂಪೆರತ್ತ ಕೋಟೆದ ಉಲೈ ದಿಪ್ಪಿನಿ ಅವಂದು ಕೋಟೆ ಓಲುಂಡು ಕೋಟೆ ಓಲುಂಡು ಯಾನ ಏರ್ಮೆ ಏರು ಸಿಮೆಂಟ್ ಗಾಲುವೆ ಅವು ಹತ್ತು ಯಾನ ಈ ನಾಟಕದ ಡೈರೆಕ್ಟರ್ ನಿಕ್ಲೆಗಿದ್ದ ದಾದಬೋಡು ನಿಕ್ಲೆಗಿದ್ದ ದಾದಬೋಡು ನಿಕ್ಲೆಗಿದ್ದ ಕೋಟೆ ಬಡತ್ತ ವಿಷ್ಣು ಓ ವಿಷ್ಣು ತುಂಬು ನಮ್ಮ ದಾದಲಿ ಪಡು ಎಂಕ್ಲೆಗಿದ್ದ ಮೂಲಿತ ನಾಟ ಮಲ್ತೊಂದಿಲ್ಲ ಎಂಕ್ಲೆಗೆ ಅರ್ಜೆಂಟ್ ಒಂಜಿ ಕೋಟೆ ಬೋಡು ಮೇ ಚೂರು ಖಾರ ಆಗಲ್ಲ ಮಂತು ಕುಳ್ಳು ಮೇ ಚೂರು ಖಾರ ಆಗಲ್ಲ ಸರಿ ಅಂದ್ ಇತ್ತೇನೆ ಅವಡು ದಾಯ್ ಮೇ ದಾಯಿ ಬಂಡ ಕೋಡೆಂಜಿ ನೂದುಪ್ಪದ ಡೆಂಜಿ ಗಜ್ಜಿ ಮಾಡ್ತಾರೆ ತಿಂತನ ಭಯಂಕರ ಪೂಜೆ ಉಂಡ ಅಂದು ಅತ್ತು ಒಂಜಿ ಕೆಲಸ ಬಲ್ಪಕೊಂಡ ಕೋಟೆರ್ದು ಮಿತ್ತಾರ್ದು ಮೇನಿ ಕಾಸಾಂಡಾವ ಕೋಟೆರ್ದು ಮಿತ್ತಾರ್ದು ಕಾಸಾಂಡಾವ ದಾಯಗ ಮೇ ದಾಯಿ ಬಂಡ ಕೋಟೆ ತುಲಾಡಿ ನಾ ತೊಡು ತಲೆ ಓ ದೇವರೇ ಗುಳ್ಳುಮೆ ಅವು ಬೇಸ ಸುರುತ್ತ ತೆಡಿಲು ತೇಡಿಲಿಗಿತ್ತೆ ನಡ ಮಾಡ್ದುಂಡು ಲಕ್ಕ ಚೂರು ಲಕ್ಕ ತುಕ ಇಲ್ಲಿದಲ್ಲ ತೇಡಿಲತ್ತ ತೇಡಿಲಿಗೆ ಪಿರಾಬು ಸೆಂಟ್ ವಿನ್ ಗುಡಿಯನ ಎಂಟತ್ತು ಮೇ ಒಂದು ನಿನ್ನ ತೇಡಿಲಿಗೆ ಎನ್ನ ಡೀಸಿಲ್ ಒಲ್ಲ ನನ್ನ ಕಡ್ಡಿಯುಡ ಪೋತಿ ಎಂಕಿಪ್ನ ಒಂತ್ರ ಬಿಂಕಾನ ಹೌದಾದ ಗೊತ್ತುಂಡಿ ಕೋಟೆದ ಕಾರು ಮುಟ್ಟಾತು ಮತ್ತೆ ಅಗಲ ದೇವರ ಪಲ್ಲೆ ಮೂರನೇ ಇಂಚು ನಂದು ಕೋಟೆ ಸರಿ ಹತ್ತು ಸಾರಿ ಇತ್ತೆ ಸಾಮಾನ್ ಸಣ್ಮುಖ ಇತ್ತೆ ಸುಗ್ರೀವತ ಈ ಸುಗ್ರೀವೇತ ಅಂದು ಸುಗ್ರೀವೆ ಕುಡರ ಬಲ ಕಾದಮೆ ಕೋಟೆದ ಮಿತ್ತಿರ್ದೇರಲ್ಲ ಫಾಸ್ಟ್ ಬಿಟ್ಟು ತಿನ್ನೋದಿಲ್ಲ ನಮ್ಮೂಲು ನೂಡಲ್ಸ್ ಕೋಲಮೆ ತುಕ ನಮ್ಮೂಲಿಂದ ಮುನಿತ ಬಾಯಿಗೆ ತಿಕ್ಕಿನ ನೂಡಲ್ಸ್ ಒಂದು ನೂಡಲ್ಸ್ ಅಂಬೆ ಒಂದು ಚಡ್ಡಿದ ಬಲ್ಲ ತಂಬೆ ಯಾಕೆ ಮಾತಾವ ನಿಂಚ ನೂಡಲ್ಸ್ ಬರ್ತದೆ ಇದ್ದ ಸೋಸಲ ಕೋಟೆ ಪಾತೆ ರಗಿಜ್ಜಿ ಕೋಟೆ ಮನೆ ಪಂದು ತೋಡು ನಾ ತೋಡು ಥಡಾರಿ ಹಿಡ್ಜಿಯೇ ಎನ್ನ ಬುಡೇದಿರಿ ಈರೇ ದೀವೋಲೆ ನಮ್ದು ಸಾಧ್ಯನೇ ಜಿಯೇ ಓ ದೇವರೇ ಒಮ್ಮ ಆಯೆ ಜೆತ್ತಿನ ತಯ ಅಡೆಗೆ ಜೆತ್ತಿನ ಸುಗ್ರೀವ ನೀವ್ಯಾಕೆ ಮಲ್ಕೊಂಡದ್ದು ಹೇಳುದಿಲ್ವಾ ಅಲ್ಲಿ ನಾನು ಬರುವಾಗ ಯಾರೋ 3 ಕಾಸಿನ ಒಡನ ಮೇಲೆ ಆಟ ಓ ದೇವರೇ ಅನತ್ತ ಇತ್ತೆ ಸೈನಿಕರೇ
ಯಾರಲ್ಲಿ ಸೈನಿಕರು. ಓಕೆ ಬರ್ಬು ಎಂಚ ಓಕೆ ಬರ್ಬು ನಾನು ಕೊರ್ಬತ್ತನ್ನ ನಾನು ವಾಲಿ. ಅಯ್ಯಯ್ಯೋ ಅಯ್ಯಯ್ಯೋ ಕಾಲಿಗೆ ಅಂಬೆ ಕಾಲಿ ಆತೆಗೆ ಸೈನಿಕರಿಗೆ ಡೈಲಾಗ್ ಇಜ್ಜಿ, ಕೋಟೆಗೆ ಡೈಲಾಗ್ ಇಜ್ಜಿ, ಸೈನಿಕರ ಡೈಲಾಗ್ ಇಜ್ಜಿ. ನೀಕ್ಲಿತ ಉಮ್ಮಲನ್ ಸೀದಾ ಕಿಡ್ನಾಪ್ ಅನ್ನು ಪದಂಗೋ. ಶೋಕಾಪುಣಿಗೆ ಆತ ಒಂದು ಯೋಗಾಸನ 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 ಚೆಕ್ ಮಾರಾಯ. ನಂಬೆ ಅಲ್ಲಿ ತಿರ್ತುಂಬೆ ನನ್ನ ಒಂದು ದೂರ ನನ್ನ ಮಗನೇ ಮೈಸಾಸುರ ಎಲ್ಲಿದ್ಯೋ ಮಗನೇ ಬಾ ಮಗನೇ ಬಾ ನಾನು ಜಿತೇಂದ್ರ. ಹಲೋ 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 ಪೂಜಾ ದೂರದೆ ದೂರ ಬಿದ್ದಾಡ್ತಿಂದೆ ದೂರ ಪಂಡ ಏನು ಬೇಲೆ ಬಿದ್ದಾನಿದ್ದ ಈಗಲ ಬರ್ಪಾರ ಬೇಲೆಗ ಈ ಮಧ್ಯರಾತ್ರಿ ಹಿಡಿದು ದಿಕ್ಕು ಜಯರಾಮಿದಾದ ಬಂತೀನಿ ಬೇಲೆಗೆ ಪಾರಬಳ್ಳಿ ಬರ್ತದ ಒಗದಾಯಿ ಹೋಗ್ತಂದೆ ಈ ಬೇಲೆ ಪಾರಬಳ್ಳಿ ಯಾನ್ ಬೇಲೆ ಪೋಯ್ಜಿನ ನಿಖಿಲ್ದಾದ ಮುನ್ನ ಮಣ್ಣು ನಿನ್ಪಾರಿ ಅಪ್ಪ ದೇವರೇ ಈತನೇ ಟೈಂಗ್ಲು ಮಣ್ಣೆ ತಿಂತೀನಿ ನಾ ಅಧಿಕ ಪ್ರಸಂಗ ಬರ್ಚಿ ಈ ಬೇಲೆ ಪಾರಬಳ್ಳಿ ಬಂಡ ಪಾರಬಳ್ಳಿ ಈ ನನ್ನ ಬೇಲೆ ಪೋಪಂಡಲ ಒಂಜಿ ಬಾಲೆ ಪೆದ್ದದು ಕೊರಿಬೇಕು ಬಾಲೆ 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 ಏ ಪತ್ತುಂಡಲ ನಿಖಿಲಿಗೆ ಬಾಲೆ ಚಿಂತ ಕಾಲೇಜಿ ಛೇ ಪಾಂಡಿನ ಸೊರ್ಕು ಪೋಪನ ಕೈ ಬಿಡ್ಲೆ ಅಮ್ಮಿ ಉಡೋ ಮಾಡ್ಚೆ ಕೈ ಬಿಡ್ಲೆ ಜಯರಾಮ ಕೈ ಬಿಡ್ಲೆ ಸಾಹಿತ್ಯ ಜಯರಾಮ ಈಗಲ್ಲ ಈ ಅವಸ್ಥೆ ಹೆಂಗ್ ಬದುಕರ ಸಾಧ್ಯಜಿ ನಾನು ಹೋರಾಡುವ ಸಾಯ್ಪೆ ಕಾಯ್ಗೆ ಕಾಯ್ಗಿ ಸಾಯ್ಪಾರು ಸಯೋಡಾಯಿನಿ ಈ ರತ್ತು ಸಯೋಡಾಯಿನಿ ಆಚೆ ದಾದಾ ಏನ ಬಂಡ ಯಾನ ಯಾನ್ ದುಡ್ಡು ಕೊಟ್ಟರೆ ಬೇಕಾದ ಸಿಗುತ್ತೈತಿ ಜಗದಲ್ಲಿ ಕಾಣೋ ಅಡೆದ ತಾಯಿಯನ್ನು ಕಳಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನು ತಮ್ಮ ಮರಳಿ ಬರುವಳೇನು ತಮ್ಮ ಮರಳಿ ಬರುವಳೇನು ಮಗ ಏ ಪೆಟ್ಟು ಪಾಡ್ಯನ ಮಗ ಪೆಟ್ಟು ಪಾಡ್ಯನ 9 ತಿಂಗಳು ನಿನ್ನನ್ನು ಪಂಜಿಡಿ ತುಂಬುದು ಬೆಂದದು ನಿಕ್ಕ ವಿದ್ಯಾ ಬುದ್ಧಿ ಕಲ್ಪಯ ಬಾಲ ವಿದ್ಯಾ ಬುದ್ಧಿ ಕಲ್ಪಯ ಏನಿ ಕನಗ ನೀನರ್ದೇ ಯಾಕೆ ಪೆಟ್ಟು ತಿನ್ನುಡಾಂಡ ಬಾಲ ಎನ್ನಂಚಿನ ಪಾಪಿ ತಾಯಿ ಬದುಕುಡು
ಒಂಜಿ ಪೆತ್ತಿನ ಕರ್ಲಡ್ದೇ ಯಾನು ಪೆಟ್ಟು ತಿನ್ಪುನ ಭಾಗ್ಯನ ಅಯ್ಯೋ ಬಾಲೆ ಮಗ ಕೈಟ ಹಾಕ್ಯನ ಮಗ ಐಟೇ ನನ್ ಕೇರು ಮಗ ಇಜ್ಜಿ ಇಜ್ಜಿ ಏ ಬದುಕುದು ನಾನು ಹಾಕಿದ್ದೆ ನಿಕ್ಕೆ ಮತ್ತೆ ಆಗ ನಾನು 10 ಗಂಟೆ ಪರಿಸ್ಥಿತಿ ತಾಯಿಗೆ ಬರ್ತಿರ್ಲಿಕ್ಕೆ ಅಯ್ಯೋ ಯಾನು ಎನ್ನ ಬಾಡಿ ಯಾನು ಎಂಚಪ್ಪನಡು ಎನ್ನ ಬಂಜಿನ ಬತ್ತಿನ ಬಾಲನೆ ಎಂಕ ಹಾಕಿ ನಿನ್ನ ಅವಸ್ಥೆ ಅಪ್ಪನ ಸ್ಥಾನದಾದ ಬಂದು ಈಗ ಗೊತ್ತಲ್ಲ ಈ ಲೋಕಡೆ ದೇವರ ಸಾವಿನ ಪಟ್ಟು ನಮ್ಮನ್ನು ಸಾಂಕುಲ ಅಪ್ಪಂಬ ಈ ಕುಟ್ಟಿಯ ಕಾರಣ ನಿನ್ನ ಅಪ್ಪಂಬ ಈ ನಿನ್ನ ಅಕ್ಷರ ಕಲ್ತಿತ್ತಲ್ಲ ಅವು ನಿನ್ನ ಅಪ್ಪನ ನಿಂತಿತ್ತಿ ಅಪ್ಪಗೆ ಯಾತರ ಬಳ್ಳಿತ್ತನು ಮಗ ಆತರ ಬಳ್ಳಿತ್ತನು ನಾನು ಆತರ ಬಲ್ಲಿತ್ತೇನೆ ಯಾನ ಪಾಪಿ ತಪ್ಪು ಮತ್ತೆ ನಾನು ಆಕಾರ ಬಲ್ಲಿದ್ದೇನೆ ಇಜ್ಜಿ ಇಜ್ಜಿ ನಾನು ಹಾಕುಜಿ ಏನು ತಪ್ಪಾಡಿ ಇಜ್ಜಿ ಇಜ್ಜಿ ಮೂಳು ಕೊಂಡೆ ಮೂಲ ದಾದಿ ಈ ರೇಖು ವಾ ಕರ್ಮ ಗಂಟೆ ಬೂರಿ ಅದ ಕೂಳು ಅಪ್ಪೆ ಮಗನು ತಾಂಟ ಪಾಡ್ಯ ಪೋ ನಡಪಾದು ನಿನ್ನ ಮಿಂಡಾದ ಆಮಿ ತುಲೆ ಗಿಂಡೆ ಬಂಡಾರ ನಂದ ಒಂಜಿ ಕಲಿಗೆ ನೀವು ಮುಂದೆ ಹಾಕೊಳ್ಳುದ ಹಾಕೊಳ್ಳು ಮಜೆ ಮರ್ಮಲ್ ಹಾಕೊಂಡ ಈ ಪುಟ್ರಕ್ಕೆ ಸಾರ್ಥ ಕಾಣದೆ ವಾಪಸ್ ಜನ್ಮ ಕೊರ್ನಾಳು ದಾದ ಅಣ್ಣ ಎನ್ನ ಅಪ್ಪೆಗೆ ದಾದ ಪಂಡದ ಒಂಜಿ ಕಲಿಗೆ ಯಾನಿ ಮೂಳು ಅಂತ ನನ್ನ ತಂಡಗಳ ಮೇಗುತ್ತ ಬಿಡಂಗಿರ ಇತ್ತಿನ ದಾಣೆ ನಡುವುದು ಯಾವ ಇಲ್ಲದೆ ಬತ್ತ ಪಂಡಕ್ಕೆ ಯಾರಿದೆ ಬತ್ತೇತ ಯಾವ ತಿಕ್ಕಿನ ಮರ್ಯಾದೆ ಯಾವ ಒಂಜಿ ಕಲಿಗೆ ನಾನು ಮುಂದೆ ಈ ಫೋಟೋ ಓಡನ ಕುಡೋಜಿ ಮದ್ಬೇಡ ಇವಾಗ ಕಣ್ಣಿ ಮದ್ ಮಾಡ್ತಾರೆ ಪೂಜಾನು ಕೋಚಿನ ಪಲ್ಲೆ ಅಯ್ಯೋ ದೇವರೇ ಜಯರಾಮ ಸುಮತಿ ಎಕ್ಕಡೆ ಅಲ್ಲಿನ ಕೋರ್ಸ್ ಮಾಡಿದ್ದಾರೆ ಸಣ್ಣ ಬಿಡ್ತಾರೆ ತಮ್ಮ ಪೂಜೆ ಪೂಹೆಲ್ಲ ತಮ್ಮ ಪೂಜೆ ಪೂಹೆಲ್ಲ ಕುಡರ್ತೀನಿ ದುಡ್ಡು ಮತ್ತೆ ಅಲ್ಪ ಅಯ್ಯೋ ದೇವರೇ ಪೂಜಾ ಕುಡಿದು ಹೋದ ಮಗ
మాము పూజ కొడు మాము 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 పూజ ಪೌರ್ಜಿ ಪೂಜಾ ಪೌರ್ಜಿ ಪೂಜಾ ಏನಾಗ್ಬಿಡ್ತು ಪೌರ್ಜಿ ಪೂಜಾ ಯಾರಮ್ಮ ಎಂಚಿನ ವಿನಾಶ ఆయన కుటుంబ ఉగట్టి చూడు మధ్య మల్పేనే మాము మాము ఏర్లు ఇచ్చారు మాము ఏర్లు ఇచ్చారు ಕಿತ್ಲಿನ ಪೂರ್ತಿ ಅಪ್ಪಗೆ ಈ ಕೈಟ ಹಾಕ್ಯ ಮಾಮು ఇంకేర్లు ఇచ్చారు మాము ఏర్లు ఇచ్చారు పూజ వాడు మాము పూజ వాడు పూజ నాడు పొద్దున పంపాను మాము
ఇక్కడ తలకొని
ನೀರು ಏತು ಬರ್ ನಾತೆ
யாரு பாடிடுறா ஆனா இந்த எப்படா చార్జర్ ಬೇತೆ ಬೋಡಿಗೆನಾ ಬರ್ತದ ಅವ ಆಪುಂಡ ಬೇತಂಡ ಬೇತಂಡಿಗೆ ಕನ್ನಡ ಎಪ್ಪಡ
ವಸಂತ ವಸಂತ ಮೋನ ಮಲ್ ಇಲ್ಲ ಮೋನ ಹೋಗ್ಬೇಕು Thank you.
Thank you.
सर्वेशे सर्वरूपे सर्वशक्ति समन्विते वैरव्यवस्थाहिनो या देवी सर्वभूतेषु मातृरूपेण संस्थिता नमस्तुभ्यं नमस्तुभ्यं नमस्तुभ्यं